ಮೂಜಿ ಸಾನ್ನಿಧ್ಯ ಎದುರು ಶಕ್ತಿ ಮಾತ್ರ ತೋಜುನ ಅಂಚನ ನಂಡ ಉಲಾಯ್ದ ಮೂಲಬಿಂಬ ಪೀರೋಡುಂಡು ಪಂಚಲೋದ ವಿಗ್ರಹ ಅದಕ್ಕೆ ಯಾನು ಯಾವ ಅವಳೊಂಜಿ ವಿಷಯಗಳುಂಟು ದಾ ಪಂಡ ಯಾನು ಒಂಜಿ ಯಾನ್ ದೈವದ ಚಾಕರಿ ಬಂದಾಗ ಎಂಕೆ ಮುಲ್ಪಾರ್ದಾಂಡ ಅಪ್ಪನೆ ತಿಕ್ಕ ಮಣ್ಪೋಲೆ ಮಣ್ಪೋರ್ ಚಾನ್ ಜ್ಯೋತಿಷರಿಗೆ ಅನ್ನಾಗ ಕೊರಡ ಪದೋಡು ಕರೋಡು ಅನ್ನಾಗ ತಲವಾಡ ಪ್ರಶ್ನೆ ತೀರನಾಗ ಚಾಕರಿ ಮಣ್ಪುನ ವಿಷಯಕ್ಕೆ ಅನ್ನಾಗ ಎಂಕೆ ಉತ್ತರ ತಿಕ್ಕದಿದ್ದಾನೆ ನಾನು ಗೊತ್ತಿದ್ದಾನೆ ಅವ ಮೂಲಪ್ಪಡಕ್ಕೆ ನನಗೆ ತಿಕ್ಕೋದೇನು ಮಣ್ಪುಡಿ ಅಮ್ಮನ ವಿಷಯ ಎಂಕೆ ತಿಕ್ಕಂಡು ಎತ್ತ ಉಳ್ಳ ಅಲ್ಪ ಅಪ್ಪ ಇಪ್ಪನಾಗ ಅವ ಎಂಕೆ ದಾನ ಇಲ್ಲದಲ್ಲ ಇಪ್ಪನಾಗ ಅವಾಗ ಅಲ್ಪ ದಾನ ಅಂಪನ ಇಂಕೆ ಇಂಚಿನ ಒಂಜಿ ಒಂಜಿ ಜ್ಯೋತಿಷರಾಡು ತಂತ್ರನಕ್ಲಾಡು ಅತನ ಕೊಡೋರಿಂದ ಪೋನಾಗ ಒಂಜಿ ದಕ್ಷಿಣ ಕೊರ್ದು ಅತನ ತಾಂಬಲ ಕೊರ್ದು ಒಂಜಿ ಉತ್ತರಕ್ಕೆ ಏನು ಪ್ರಶ್ನೆ ಕೇಳೋದು ಅಂತ ಶಾಸ್ತ್ರ ಉಂಟು ಕೊರ್ದು ಒಂಜಿ ಪ್ರಶ್ನೆ ಕೇಳೋದು ಅವ ಎಂಕೆ ಮೂಲ ಕೊರ್ಪುನಂಚಿನ ನಾದು ವಿಷಯ ಗೊತ್ತಿದ್ದಾನೆ ಅವ ಎಂಕು ತೋಜಿನ ಅಂದ್ರೆ ದೈವದ ಅವಾಗ ಕೆಲವು ಆಣಿಕ್ಕಲೇನ ಬೊಳ್ಳಿ ಬುರಾವ್ ತೋಜುಂಡು ತೋಜಿನ ನೇಮ ತೋಯಿನೆ ಅವ ತೋದನಗೆ ಅಪ್ಪಗೆ ನಾನು ಹೆಂಚರಪ್ಪನ ಒಂಜಿ ಏನ ದೈವ ನನ್ನ ಚಿತ್ರ ಮಣಪೆ ಮಾಡಿದ್ರೆ ಮನಸ್ಸಿಗೆ ಏನಿದೆ ಎಂಕೆ ಯಶಸ್ಸಾದನೊಟ್ಟಿಗೆ ನಾನು ಕಾಟುಕೆ ಜನಾರ್ದನ ಆಚರಣೆ ಎತ್ತದೆ ನೆಕ್ಸ್ಟ್ ಒಂದು ಹಚ್ಚಿದೆತ್ತದೆ ಹಿಂಗೆ ಕವಚ ಅಂತ ಕೂರುವಾರ ಅಂದ್ಕೊಂಡೆ ಕೂರುಳಿ ಬಂಡೇರ ಅವ ಇನ್ನು ಚಿತ್ರನ ಹಚ್ಚಿದೆ ಪೂರ್ ಬಂಡೆ ಹಚ್ಚ ಮೈನಾಗ ಒಂದು ಅನ್ನೋರು ಬರ್ಪೆ ಬಂಡೆ ನನ್ನ ಮೂರ್ತಿ ಹೆಂಚೋಣ ಯಾರಿಗೆ ಗೊತ್ತಿತ್ತು ಅವ ಅವ್ರು ಬರ್ಪೆ ಅಂದ್ರೆ ಒಂಜು ಹೊರಡೆ ಫೀರ ಬರ್ತೇವೆ ಬರ್ತದ ಹಚ್ಚಿದೆತ್ತೇವೆ ಹಚ್ಚಿದೆತ್ತದು ಕೊಂಡದು ಅವೇ ರೀತಿಯ ಹೆಂಚಿನ ಚಿತ್ರ ಮಂತವ್ರೆ ಎಲ್ಲ ಖರ್ಚಿನ ಇಂಕ ಬಾತಾನೆ ತೋದಿನಂಚನೆ ಬೊಳ್ಳಿದ ಕವಚ ಕವಚ ಎಲ್ಲ ಅವ ಸಮಯದ ತ್ರಿಶೂಲ ಅಂತದೆ ತ್ರಿಶೂಲ ಮಂಡ ಈ ನೆಟ್ಟಿ ಈ ಚಿತ್ರದ ತ್ರಿಶೂಲ ಕಡಗದೀಪನ ಕಲಮ ಇಜ್ಜಿ ದೇವನಲ್ಲ ಅವ ತ್ರಿಶೂಲ ತೋಜು ನಮ್ಮ ತ್ರಿಶೂಲ ಸ್ವಲ್ಪ ತ್ರಿಶೂಲ ಉಂಟದ ಆ ಕೆಂಪದ ದ್ವಾರ ಉಂಟದೆ ಕೆಂಪದ ದ್ವಾರ ತ್ರಿಶೂಲ ಅಂಜಿ ಸೈಡ್ ಇದ್ದಿತ್ತು ಲೈನ್ ಕೆಂಪದ ಆ ತ್ರಿಶೂಲ ಆವೇ ಸಮಯ ಹನುಮಂತೆ ತನ್ನ ಅಪ್ಪನ ಸಾನ್ನಿಧ್ಯದ ಉಪ್ಪುನ ಒಂಜಿ ಕಡಗ ಒಂಜಿ ಅಭಯಸ್ಥ ಒಗ ತ್ರಿಶೂಲ ಅನ್ನದ ಪಾತ್ರ ಇಂದಿನ ಮೂಜಿನ ಮೂಲದ ತಿಗ್ಲಕ್ಕೆ ಹೆಚ್ಚಿ ಅವ ತ್ರಿಶೂಲ ದಿವಡಿನ ತ್ರಿಶೂಲ ಸಂಹಾರದ ಸಂಕೇತ ಶಕ್ತಿದ ಸಂಕೇತ ಅವು ತ್ರಿಶೂಲ ನಾಡು ಪ್ರತಿಯೊಂಜಕ್ಕೆ ಆ ತ್ರಿಶೂಲಗ ಆತ ಮಾವತುನ ಬ್ರಹ್ಮವಿಷ್ಣು ಮಹೇಶ್ವರ ಶಕ್ತಿ ಇತ್ತನಂಚಿನ ಸಂಹಾರಗಳ ದುಷ್ಟ ಸಂಹಾರಗಳ ಶಿಷ್ಟ ರಕ್ಷಣೆಗಳ ತ್ರಿಶೂಲ ಬೋಡಾಯಿನ ಅಪ್ಪ ಆ ತ್ರಿಶೂಲನ ಒಂಜಿ ಮಣ್ಪುಗ ಶರಿ ರಡ್ಡೇನ ಮಂತೆ ಐಟಿಂಗ್ ಯಶಸ್ಸು ಆತಂಡು ಆ ಎನ್ನನ ಕಾರ್ಯ ಕಾರ್ಯ ಯಶಸ್ಸು ಆದ ಪ್ರತಿಷ್ಠೆಗೆ ಬುಕ್ಕ ಮಂತಾನೆ ಹತ್ತು ದುಂಡೆ ಮಾತ್ರ ಒಂದು 2015 ಮಂತೆ 15 ಮಂತ ಇಲ್ಲ ಲಿಪ್ಪಣ ನೇಮದ ಜಾಕಲ್ ತುಂಬೆ ಮಂತ ಹೋಯ್ತೆ ಬುಕ್ಕ ಏನಂದಿನ ಮಂತ ಅದಾಗ ನಿಂಗೆ ಒಂದು ಕೊರಡು ಕೊರಡು ಹೂ ಕೋಡು ನಿಂಗೆ ಗೊತ್ತಿಜ ಈ ನೇಮದಲ್ಪ ಬೋದು ಬೊಲ್ಲಿ ಆನಿಕ್ಕು ಬಟ್ಟೆ ಬರತ್ತೆ ಅವು ತೂದು ನೆನಪಾಯಿನ ದಿನ ಮಂದಿರ ಬರ್ಕಬೇಕು ಸಾಧಿಜಿ ಅಂಕ ಅವೇ ರೀತಿ ಆಣಿಯನ್ನು ಇಂಕ ಇಲ್ಲು ಕಟ್ಟನಾಗ ಏನು ಇಲ್ಲು ಕಟ್ಟಿ ಮತ್ತೆ ಈ ಇಲ್ಲು ಕಟ್ಟದನಾಗ ತಟ್ಟದಿಪ್ಪನಾಗ ಇಂಕ ಒಂಜಿ ಕೆಲವು ಎಲ್ಲ ಅಡಚಣೆಗಳು ಬರ್ತದೆ ಅಡಚಣೆ ಇಲ್ಲವರ ಉಂತೇನೆ ಫೌಂಡೇಶನ್ ಉಂತಾನೆ ಉಂತದಾನ ಇಂಕ ದಾನ ಮನ್ಪೇರ ಹೊಸ ಇಲ್ಲಕ್ಕೆ ಬರ್ತನಾಕ ಉಂತನು ಬೇಳೆ ಒಂಜಿ 3 ವರ್ಷ ಉಂತಡು ಉಂತದಾನಿಗೆ ದಾರ ಅಪ್ಪದ ಅದನ್ನ ಆಯ ತತ್ವ ನಿಂಗೆ ಅವು ಗೊತ್ತಿಜಾನು ಅಪ್ಪ ಈ ಆಯಾಗಿ ನಿಂಗೆ ವಿಷಯ ಗೊತ್ತಿಜ್ಜಿ ಅಪ್ಪ ಅದಾದ ಮಾಡ್ಕೊಂಡ ಅಪ್ಪ ಕುಣಿಜಿ ಶಿಲ್ಪಿಲೆ ತವತ್ತದ ಆಯ ತತ್ವ ಮಾಡ್ರಿ ಆ ರೀತಿ ಸೇರ್ಸವಡು ಅಪ್ಪ ಒಂದಿನಿತ್ಯ ಕಟ್ಟಲೆ ಕಟ್ಟಿದ ಬುಕ್ಕ ನೀನು ಆಯ ಮಾಡ್ಕೊಳ್ಳೆ ಮಂಡ್ಯ ಅಪ್ಪ ಒತ್ತು ಮೂಲ ಏನ ಕಾಸಿಜ್ಜಿ ಅಪ್ಪನ ಇಂಚಿನ ಪೂರ ನಡ್ಕೊಂಡು ದಾಂಡ ಇಂಟ್ಲಿಗೆ ಮೀಟ್ರ್ ಫೀಟು ಲೆಕ್ಕ ಅನ್ಕೊಳ್ಳ ನೀ ಕೋಲ ಅಂಗುಳ ಗೊತ್ತಿಜ್ಜಿ ಇತ್ತನು ಗೊತ್ತು ಕೋಲಂಗುಳ ಅಂಡ ಪಯ್ಯನೂರು ಮಧುರ ಕೋಲು ಸುಬ್ರಹ್ಮಣ್ಯ ಕೋಲು ಪಾಂಜ ಕೋಲು ಇಂಟ್ಲಿ ಗೊತ್ತು ಇತ್ತ ಹೆಂಗು ದುಂಬು ಮೀಟ್ರ್ ಫೀಟ್ ಎಂಗು ಗೊತ್ತಿತ್ತಾನೆ ಅಂಚೆ ಲಾಸ್ಟ್ ಪುನಃ ಪರ್ಮಿಷನ್ ಇತ್ತ ಆತನಪ್ಪ ಪಂಚದ ಪರ್ಮಿಷನ್ ದಾಡಜ್ಜಿ ದತ್ತದ ಆತನ ಇಂಜಿನ ಪ್ರಾಣಪುರಂ ಅಂತ ಹೇಳಿ ಗುಂಜಿಯ ಪ್ರಾಣ ಲೆಕ್ಕ ಉಂಡು ಒಂದು ಕಟ್ಟು ನೆಟ್ಟು ವ್ಯತ್ಯಾಸ ಆಗಿದೆ ಆ ಕಟ್ಟು ನೆಟ್ಟು ವ್ಯತ್ಯಾಸ ಆದ ಎನ್ನ ಬೇಳೆ ಉಂಟು ಇಂಕ ಬೇಜಾರಾണ് ಬೆಂದನ ಕಾಸಲಿ ಚಾಂಡತ್ತ ನಾನು ಬೇಜಾರಾണ് ಬೇಜಾರಾದನಗ ಪಪ್ಪಗಳ ಮನಸ್ಸು ಬೇಜಾರಾണ് ಆರಂಚಿ ಬರ್ಪುಡು ಉಂತಾಯರು ಮೂಲೆ ಇತ್ತಾರು ಇಂಕ ಸಾಕಾರ ಅಂತಾರು ಅವಕ್ಕಳಿಗೆ ಮನಸ್ಸು ಬೇಜಾರ ಪಪ್ಪನ ದೂರ ಅಪ್ಪ ದಾದನ ವಿಷಯ ಉಂಡು ದಾಂಡ ಅಂದು ಯಾನ ಇಲ್ಲ ಕಟ್ಟದ ಪಪ್ಪನ ಬುದಾಡು ಎನ್ನ ಬುದಾಡು ಎಂಕ ಇನಿಕ್ರಿ ಎನ್ನ ಬುದಾಡು ದಾಳ ಪಪ್ಪನ ಎಂಕ ಬರದಾನು ಪಪ್ಪ ಅಮ್ಮನೆ ಬರದ ಅಪ್ಪ ಪಪ್ಪ ಅಮ್ಮ ಪಪ್ಪನ ಬುದಾಡು ಇಪ್ಪನೆ ಅಪ್ಪ ಎಂಕೈಗೆ ದಾನ ಮಾಡ್ಬೋದು ನಾನು ಪಿರೋಪಾಸ್ ಜೋಯಿಸಾಡಕ್ಕೆ ಏನ ಅಂಡರಿ ಇರಗೆ ಅಪ್ಪಗೆ ದಾಳ ಕೊರ್ರ ಅದು ಕೊರ್ದು ಎಲ್ಲಿರ ದಾಳ ಕೊರ್ದು ಕುಂಜಿ ಮನಪುಲ್ಲ ಇಂಕ ಎಲ್ಲಿರನ್ನ ಮೂಳು ಇತ್ತಾಳೆ ಇತ್ತು ದುಂಬು ದಾಳ ಇಜ್ಜೆ ಅವ ದೀಪ ಎಂಕ ಗೊತ್ತಾವಂದಪ್ಪ
ಯಾರು ಬೊಳ್ಳಿದ ದೀಪ ಹೊರಪ ಅಂದ ఇంకా ఆయనతో ಬೇಕು ಇಲ್ಲೋಕೆ ಎಲ್ಲ ಓಡು ಬೊಳ್ಳಿ ದೀಪ ಹೊರಪ ಅಂತ ಅವೇ ರೀತಿ ಎಲ್ಲೇ ಬೊಳ್ಳಿದ ವಾಪೆಡು ಎಲ್ಲೇ ಬೊಳ್ಳಿದ ದೀಪ ಏನಪ್ಪಗೆ ನವರತ್ನ ಮಾಡಿ ಕೊಡ್ತಾರೆ ಐಟ್ ಇಂಕ ಇಲ್ಲೋಕೆ ಎಲ್ಲ ಎಲ್ಲೇ ಖರ್ಚಿದು ಮಾಂತ ಇಲ್ಲದ ಎಲ್ಲ ಮಾಡ್ತಾರೆ ಇಲ್ಲೋಕೆ ಎಲ್ಲ ಇಕ್ಕಲು ಎಂಕ ಒವ್ವೇ ಸಮಸ್ಯೆಗಳಿಂದ ಆಯಿಲಲ್ಲ మన అప్పని అనుగ్రహం అన్న ప్రతి వంజిల ಅದಕ್ಕೆ ಇಂಕೆಲ್ಲ ಪ್ರಾರ್ಥನೆಗಳು ಕೆಲವು ವಿಷಯ ಯಶಸ್ವಿ ಅನ್ನಕ್ಕೆ ಸಮಾಜದ ಪ್ರಪಾಣ ಆಯ್ತಾ ನಮ್ಮ ಇಂట్లో ಇಲ್ಲ ಅಪ್ಪನು ನಾಳೆ ಕೊಂಡ್ರೊಚ್ಚು ಬಣ್ಣ ಚಿನ್ನ ಮಲ್ಲಿಗೆ ಕೊಂಡ್ರೆ ನಾಳೆ ಕೊಂಡ್ರೊಚ್ಚು ಆಯ್ತು ಕಷ್ಟ ಪರಿಹಾರ ಆಪನು ಅಂಚಿನ ಕಷ್ಟ ಪರಿಹಾರ ಅಂದೇ ಬರ್ತಾನೆ ಇತ್ತ ಸಮಾಜದ ಬುಕ್ಕ ಏನ ಇಲ್ಲದ ಮಿತ್ತು ದಯಾನಂದ ಅನ್ಕೊಂಡ ಜೋಕ್ಲಿಗೆ 6 ಸಮಾಜಕ್ಕೆ ಹೋಗೋಣ ವಿದ್ಯಾಭ್ಯಾಸ ಆಗಬೋಡಾದೆ ಕಲಶ ಕೊರೈತಾರೆ ಗುಳಿಗೆ ಕಲಶ ಮೂಲ ಪ್ರಾರ್ಥನೆ ಅವು ಯಶಸ್ವಿ ಅಂడి ಮದ್ಮೆಗೆ ಓಡೋದು ಮದ್ಮೆ ಒಂಜಿ ಪೊನ್ನಾಗಿ ಮದ್ಮೆ ರಡ್ಡೆ ಅಟ್ಟೊಟ್ಟಿ ಜೋಕ್ಲಾಕ್ಲಿ అయితే ಎಲ್ಲಿ ಅಲೆಗೆ పొద్దు ఫిక్స్ అండి మళ్ళీ అలాగే ఆతిచ్చి అപ്പൊ ఎల్లి అలైన ఒట్టి కోరాందే ಬೇರೆ ಮನಸ್ಸಿತ್ತು ಅಂಚೆ ಬೇರೆ ಬೇಜಾರ ಆವಡುന്നുണ്ട് ಅಂಚೆ ಬೇರೆ ಬೇಜಾರಾಗಂಡು ದಾರ ಪೋಡಿ ಜನ ಅಪ್ಪಡಿ ಪ್ರಾರ್ಥನೆ ಗುಳಿಗೆ ಕಲಶಾಲ ಮೂಲ ಬಲ್ಲಿಗೆ ಎದ್ದಿದ್ದು ಪ್ರಾರ್ಥನೆ ಅಂತ ಒಂಜಿ ವಾರಾಡು ಒಂಜಿ ನಿಕ್ಷ ಯಾಂಡು ನಾಲಂಜು ವಾರದ ಉಳಾಡು ಮಲ್ಲಾಳಿಗಳು ಆವಡು ನಾಂಡ ಒಂಜೇ ಕರುಳು ಬಲ್ಲಿಡು ಪುಟ್ಟಣ ಅಂಚನೆ ಜೋಕು ಅಕ್ಲೆ ವೇದ ಬಾದಾಯರ ಬಲ್ಲಿ ಎಲ್ಲೇನ ಮಲ್ಲೇನ ಒಂಜಿ ಆವೋಡು ಹೊಲ್ತಾಳ ಮಂತೋರ್ಲು ಅವೇ ಒಂಜಿ ವಾರಡು ಒಂಜಿ ಜನ ಎತ್ತದ ಮಾಡಣ ಒಂಜಿ ಪೊದು ಉಂಡು ತೂಪಾರಕ್ಲ ತೂಪಾಯಂಡೇರು ಇಂಜ ತೂತುನಗ ಮಲ್ಲ ಆ ಜನ ದುಬೈಡುಳ್ಳಾಯನೆ ಎಡ್ಡೆ ಬಗೆ ಮೂಜಿ ಆಂಜೋಕ್ಲು ರಡ್ಡೆ ಪೊಂಜೋಕ್ಲು ಇಂದೇ ಲಾಸ್ಟ್ ವ್ಯಕ್ತಿ ಅವ ಗುಳಿಗೆರ ಪ್ರಾರ್ಥನೆ ಅಂತ ಗುಳಿಗೆ ಅಂದ್ರೆ ಎಂಕ ಮಣಿ ಕೊರ್ನ ಏನು ಪೂರೈಸ ಅಂತ ಕೊರಡಿ ಹೆಂಗೆ ಮಣಿ ಕೊಡು ಅವ ಮಣಿ ನಾನು ಮೆಕ್ಕಲು ಏನದನ್ನ ಕೈತ ಮಣಿ ಮುಲ್ಪ ಉಂಡು ದೇಟಿಗೆ ಒಂದು ಮುಲ್ಪ ತ್ರಿಶೂಲಾಲ ಮನೆಯಲ್ಲ ಉಂಡು ಬೇತಂಜಿ ಮುಲ್ಪ ಕೊರಿಯರ್ ಹೆಚ್ಚು ಅವೆಂಕಲ್ ತೀರ್ಮಾನ ಸುರೂತ ತೀರ್ಮಾನ ಅಂಚನೆ ಉಂಡು ಬೇತಂಜಿ ಮಾಡೋದಿಲ್ಲ ಒಳ್ಳೆ ರಂಗಲ್ಲ ಅತ್ತೆತ್ತನದೇ ಉಂಟು ఒక మణి అంత ఉంచి సాన్నిధ్య కోరినకు కూడంజి పత్వతి దించావను అవి ఇజ్జవ అంటారు అవి ఎన్న సూత అంచన ఉండు ಅದಕ್ಕೆ ಬರೋದು ಗಂಟಾಮಣಿ ಪಿರಿಯಡ್ ಬೊಟ್ಟುದು ಚೆಂಚನೆ ಗಂಟಾಮಣಿ ಅಲ್ಪಲ ಉಂಡು ಬೊಟ್ಟುದು ಉಲೈಪಾಯಾರೆ ಉಲೈಪ ಓಪನಿಕ ಮಾಂತರ್ಲ ಅಜ್ಜಿ ರಡ್ಡು ಮೂಜಿ ಕರ್ಮೀನಕಲ ಮಾತ್ರ ಮಾಂತೆಲ್ಲ ಪಾಯರಜಿ ಪಿದೆ ಉಂಟುಂಡು ಅವಿತ್ತು ಪಿದೆ ಉಂಟುಂಡು ಉಲ ಇಂಕ್ಲ ಕುರ್ದಿ ನೀರು ಪಾಡ್ದೆ ಉಲೈಪೋಡು ಕುರ್ದಿ ನೀರು ಪಾಡ್ದೆ ಕೊಡ್ಬೇಕು ಉಲೈಪೋಡು ಕುರ್ದಿ ನೀರು ಅಲ್ಪನೆ ಉಂಡು ಕುರ್ದಿ ನೀರು ಮನಪ ಅಲ್ತೆ ಮುಟ್ಟಿಯಲ್ಲ ಕುರ್ದಿ ನೀರು ಪಾಡ್ದು ಉಲೈಪ ಓಟತ್ತೆ ಅವು ಇತ್ತೆಗಳ ಅಂಚೆಡೆ ಒರೇ ಸೀದಾ ಬೋದು ಒರೇ ರಿಚ್ ಅಂಚನೆ ಕ್ರಮನೇ ಇಚ್ಚು ನಾನು ಓ ರೀತಿ ಸಣ್ಣ ಗುಡ್ಡಡಿತನ ದೈವಾನೆ ನನ್ನ ಸಾನ್ನಿಧ್ಯ ಬೆಲೆ ಹಂಚೋಣ ಆ ಕಾಲನಿಗೆ ಆ ರೀತಿ ಕೊಂಡು ಹೋದಲ್ಲ ಶುದ್ಧಾಚಾರ ಅಂಚೇನೆ ಆಯ್ತು ನಾನು ಆಯ್ತು ಎಂಚಿನೇ ಬತ್ತನ ಅವಕ್ಕೆ ವ್ಯತ್ಯಾಸ ಇತ್ತು ಏನು ವ್ಯತ್ಯಾಸ ಅಂದ್ರೆ ರೂಪುಣ್ಯ ಇತ್ತು ನಾನು ಎಂಕ್ಲಿಗ ಎಲ್ಲಿಯೇನೆ ಸಮಾಜಗಳು ಎಲ್ಲಿಯೇನೆ ಹಾಗೆ ದಾನ ಕೊರ್ಚು ಗುಳಿಗಾಗಿ ಬೋಡೈನ ಮನಸ್ಸುಗ ಭಕ್ತಿ ಶರೀರದ ಭಯಲ ಬೋಡು ಮನಸ್ಸುಡ ಭಕ್ತಿಲ ಬೋಡು ಶರೀರದ ಭಯ ದಾದಕ್ಕಿಂದ ಎನ್ನ ಹೊತ್ತು ಶರೀರ ಏಪಲ ದಾದವನ್ನು ಸಂಭವಿಸಾರಿ ಸಂಸು ಮನಸ್ಸುಡ ಭಕ್ತಿ ಇಲ್ಲ ದಾನ ಆವರ್ತಿದೆ ಬರ ಎಡ್ಡೆ ರೀತಿ ತಪ್ಪಿತನ ಕ್ಷಮೆ ಕೋರು ತಿದ್ದೋನು ಮನಸ್ಸೆಲ್ಲ ಬೋಡು ನಂಗೆ ಇಂದು ರಡ್ಡಿ ಇತ್ತಿನ ನಂದು ಏಪಲ ಓಡಾಡಬಹುದು ಕಾರ್ಯ ಸಾಧಿಸೋದು ನಂಗೆ ಬರಬಡಿತ ಇಂದು ಆ ಸಾಧಿಸೋಣ ಇನಿ ಬಿಟ್ಟರೆ ನಂಚೆಡೆ ಪೋಂದಿಲ್ಲ ಆ ವಿಷಯ ನಮ್ಮ ವಾಕಾರಿಗೆ ಮಾಡ್ಪುಣ ತಪ್ಪು ರೀತಿಯ ಮನ್ನಿಸಲ ಒಂದು ಅಡ್ಡ ಬರುತ್ತೆ ಸ್ವಲ್ಪಾಲ ಬರ್ಬೇ ಮುಲ್ಪಾಲ ಬರ್ತಾರೆ ತಪ್ಪು ಇಪ್ಪುದು ಯಾವಣ್ಣದ ಕೆಲವು ಸಲ ಕೆಲವು 10 ಜನ ಮನ್ಪುನಾಗ ತಪ್ಪು ನೆನಪುಂಡು ಸಮಯ ವ್ಯತ್ಯಾಸ ಅದು ಬುಕ್ಕ 16 ರಾಶಿಗೆ ತೋಚಿದ್ರೆ ಕೃತ್ಯ ಸಮಯದೇ ನೆತ್ತ ಕಾರ್ಯಕ್ರಮ ನಡ್ಕೊಂಡು ಒರಿಯನ್ನು ಬರೋದಿಲ್ಲ ಕಾತು ನಾವು ದೈವ ದೇವರಿಗೆ ಸಮಯ ವ್ಯಕ್ತಿಗೆ ಸಮಯ ವ್ಯಕ್ತಿ ನಿಕ್ಕ ಬರದೇ ಬರೋಡು ದೈವ ದೇವರು ವ್ಯಕ್ತಿ ಎತ್ತೋಡು ಆ ಎತ್ತಿಜೆ ಅವು ನಿಕ್ಕ ತಪ್ಪತ್ತು ಅವ ತಪ್ಪು ನಿಕ್ಕ ಮುಲ್ಪ ಮನಪುಣ ಕ್ರಮ ಪ್ರಕಾರ ಮಂತೊಂದು ಪೋಡು ಅಡಿ ದಾನ ತೊಂದರೆ ಪೆರವಲ್ಲಿ ಅಂಡಿರು ಆ ಒಂದು ಅವೇ ರೀತಿ ನಡಪಾದಿಲ್ಲ ಯಾವ ಆನಿ ಪಣ್ಣ ಪಾತ್ರ ಸೇರಿ ಅವೇ ರೀತಿ ನಡಪಾಡು ಯಾನು ವ್ಯಕ್ತಿಗೆ ಬೆಲೆ ಕೊರ್ಪಣತ್ತ ದೈವ ದೇವರಿಗೆ ಏನು ಬೆಲೆ ಕೊರ್ಪ ಮುಲ್ಪ ಏರೇ ಬರಾಡು ಏನು 10 11 ಬತ್ತಿನಲ್ಲ ಅಷ್ಟು ಈ ಊಟ ಇಪ್ಪಾನು ನನ್ನ ಅಪ್ಪನ ಸಾನ್ನಿಧ್ಯ ಎನ್ನ ಸಾನ್ನಿಧ್ಯ ಅಂತ ಅಪ್ಪನ ಸಂಗೀತ ಬರ್ತದೆ ಅಪ್ಪನೇ ಬರಲಿ ಬಾಳ ಮಾಂತರ ಅಪ್ಪನ ಕೈತಲ್ಲ ಅಪ್ಪನ ಬರ್ತನೆ ನಮ್ಮ ಅಪ್ಪನ ಮನ್ಪುನ ಕಷ್ಟಗಳೇನು ಎನ್ನ ನೇಮರಾಜ ಅನ್ಪುನ ವ್ಯಕ್ತಿದ ಮನ್ಪುನ ನೇರ ಮತ್ತೆ ಅಪ್ಪನ ಬರಲ್ಲ ಏನ್ ಅಪ್ಪೆಲ್ಲ ಮನ್ಪೇನು ದಾಂಡ 10 ಜನ ಕೈ ಚಪ್ಪಾಲೆ ಬೊಟ್ಟನೆ ಶಬ್ದ ಇಚ್ಛಾಪನೆ ಕೇಣುನೆ ಒರಿಯ ಬೊಟ್ಟನ ಕೇಣುಜಿ 10 ಜನ ನಮಕ ಪಣಕ ಕಷ್ಟ ಮಣಕ ಕಷ್ಟನ ಪರಿಹಾರ ಅನ್ಪ ಕಷ್ಟನ ಪರಿಹಾರ ಏನಂದ್ರೆ ನೇಮಕ ಮಂತ್ರ ಎಂಕ ಮನಸ್ಸಿಗೆ ಹೊರಪು ಯಾಮಂತ ಪ್ರಾರ್ಥನೆ ಪ್ರಸಾದ ಅವು ಯಶಸ್ಸು ಆಪನೆ
ಅತ್ತಂದು ಎನ್ನಡ ದಾಳ ಇಚ್ಚು ಯಾನ್ ಇತ್ತಲೆ ಮಲ್ಪ ಎಂಡ ದಾಳ ಇಚ್ಚು ಯಾನ್ ಸಾಮಾನ್ಯ ಮಾಂತಲಕ್ಕೆ ಎತ್ತನ ವ್ಯಕ್ತಿ ಕೋರಿ ಮೀನು ತಿನ್ಪುಣಂಚಿನ ವ್ಯಕ್ತಿ ಆ ಸಮಯಕ್ಕೆ ಶುದ್ಧಾಚಾರ ಉಳ್ಳಂಗೆ ಅತ್ತಾಂದೆ ಬಾಕಿ ಸಮಯ ಕೋರಿ ಮೀನು ಅಂಚಿನ ವ್ಯಕ್ತಿ ಅವಳು ಸಮಯದ ಕೂಡ ಆ ಸಮಯದಕ್ಕೆ 10 ತಿಂಗಳು ನವರಾತ್ರಿ 3 ತಿಂಗಳು ಇರ್ತಾ ಉಂಟು 3 ತಿಂಗಳು ಇರ್ತಾ ಉಂಟು ತರಕಾರಿ ಬೇತ ಅವಳ ಹತ್ತು ದುಂಬೆ ನವರಾತ್ರಿ ಸೂರಾಪಣ 3 ತಿಂಗಳು ಮುಗಿದನ್ನಕ್ಕೆ ಅವನಿಗೆ ತಿಕ್ಕೊಂಡೆ 2 ತಿಂಗಳು ಮುಖ ನೇಮ ಸಮಯದ ಫುಲ್ ನೇಮ ಸಮಯದ ತರಕಾರಿ ಕೋರಿ ಮೀನು ಇಜ್ಜಂಕ್ ದೇವ ಚಾಕ್ರಿ ಮನ್ಪುಣ ತರಕಾರಿ ಅವನನ್ನ ಈ ಅಕ್ಲು ತಿಂತೇನೆ ಅವನಿಗೆ ಲೆಕ್ಕ ಇಜ್ಜ ಯಾನ್ ತರಕಾರಿ ಎಂಕಿತೆ ಎನ್ನನಿಷ್ಟ ಎಂಕು ವರ್ಷ ತಿಕ್ಕೊನೆ ಖಾಲಿ 2 ತಿಂಗಳು ಮದುವೆ ಅಂಶ ತಿಕ್ಕೊನೆ ಯಾಕೆ ಹಂಗಸರ ಪೂಜಿ ಅದ ಕೋರಿ ಮೀನು ತಿಕ್ಕೊನೆ 2 ತಿಂಗಳು 2 ತಿಂಗಳು ಜಾಸ್ತಿ ತಿಕ್ಕು ಜಂಕ್ ಬಾಕಿದೇಮೋ ತರಕಾರಿ ಇಪ್ಪು ತರಕಾರಿలో తిన్న పిదేదే గడబోతి తిని పూజాను ಒಂಜ ಮೂಲ ಅತನ ಎನ್ನ ಸಂಬಂಧಕ್ಕೆ ಇಲ್ಲ పోತೀನಿ అక్కడ పనుపాను పిదైతన గడకు ఇతనకు కోర్చెంక్ ಫಸ್ಟ್ ಒಂದು ನಾನು ಪಂಡದೆ ಅಂತ ಓಕೆ ಇತ್ತ ತೀರ್ನಾಥ ಯಾನ ಸಂಬಂಧಗಳು ಪೂರ್ಣ ಕಮ್ಮಿ ಆಗ್ತದೆ ನನ್ನ ನೆಕ್ ತೊಡಗಿಸ ಬುಕ್ಕ ತೀರ್ನಾಥ ಕಮ್ಮಿ ಅಂತಂದೆ ಅಕ್ಕಳೆ ಬೇಜಾರಲ್ಲ ಏನ ಪಂಪ ಎನ್ನ ಎಂಕು ಬೋಡದತ್ತೆ ಎನ್ನ ಕರ್ಮ ಶುದ್ಧ ಬೋಡಾದ ಯಾನ ಬರ್ಪಣ ಕಮ್ಮಿ ಮಾಡ್ಪ ಕಾರ್ಯಕ್ರಮ ಬರ್ಪಾನೆ ತೀರ್ನಾಥ ದೂರ ಅಂತಂದು ಅಪ್ಪ ಇಟ್ಟದಕ್ಕೆ ಎಲ್ಲ ಬೇಜಾರ ಅನ್ಪೋಡ್ಚಿದ್ದ ಆಮೇಲೆ ಎನ್ನ ವಿಷಯ ಇಪ್ಪಣ ಅಂತ ಯಾನ ಅಪ್ಪಗೆ ಅರ್ಪಣೆ ಆಯ್ನಡು ಬುಕ್ಕ ಯಾನತ್ತುಳ್ಳ ಏನ ಎನ್ನ ಬುಕ್ಕದಾಗಲಿ ಸಮಸ್ಯೆ ಇರಬೇಡ ನಾನು ಇತ್ತ ಕೆಲವು ದಿಕ್ಕಡೆ ತರವಾಡ ಇಜ್ಜಿ ಕೆಲವು ದಿಕ್ಕ ದೈವ ದೇವರ ಇಜ್ಜ ಅಕ್ಲ ಪಣಪಣ ಇದಿಯಾಕ್ಲ ಸರಿ ಇಜ್ಜ ಅದಾದಿತ್ತ ನಂಗೆ ಅಂಚಾಯಿನ ಯಾನ ಇನ್ನು ಮಣಪೂಜಿ ಇದಿಯಾಕ್ಲ ಸರಿ ಇತ್ತೇರು ನಮ್ಮ ಸರಿ ಇಜ್ಜ ಅಂದ್ರೆ ನಮ್ಮ ದಾದಕ್ಕೆ ಸರಿ ಇಜ್ಜ ನಮ್ಮ ಇದಿಯಾಕ್ಲ ಕೊಡುತ್ತೇನೆ ಒಂಜಿಕೊಂಡೆ ಪೇರು ಕೊಡ್ತಾಲ ಕೊಡ್ತೇವೆ ನಮ್ಮ ಇನ್ನು ಕೊಂಡು ನಮ್ಮ ಕೊರ್ಪಣ ಏರ್ನ ಪೇರು ಡಿಪ್ಪದ ಪೇರು ಅವು ಏಪದ ಐಕೆ ಪುಡಿ ಹೋಗಬಾರ್ದು ಪೇರು ಮರಣಕ್ಕೆ പൊടി കൊണ്ടുവന്ന പൊടി വർദ്ധിപ്പേര് അവ ദൈവദേവരെ കാപ്പുജി ഏന ദോഷ അതിന് അക്കളാണ് പെത്തത പേര് കൊടുത്തേര് കൊഞ്ചുകൊണ്ട പേര് ദൈവം ഒളിത്തുണ്ട് നമുക്ക് ദൈവം ഒളിപ്പൂജി നമുക്ക് ദൈവ കഷ്ടപ്പാട് നമ്മ അതിന് ആലോചന ಮಂತಿಜ ದುಂಬದಕ್ಕೆ ನಮ್ಮ ಯಾರು ದೂರ ಉಣ್ಣೇಜ್ ದುಂಬದಕ್ಕೆ ಇತ್ತರ ಮಾಡ್ಬೋದು ದುಂಬದಕ್ಕೆ ದೂರ ಅಕ್ಲೆ ಸರಿ ಮಾಡ್ತಾರೆ ಅಕ್ಲೆ ಕರ್ಮನಿಚ್ಚನ ಸರಿ ಕೊಡ್ತೇರು ಇದು ಎನ್ನ ಅಜ್ಜ ಇಲ್ಲ ಅಂದೇನು ಕರ್ಮನಿಚ್ಚ ಸರಿ ಕೊಡ್ತೇರು ಆಕೆ ಜೋಕ್ಲು ದಾನ ಎನ್ನ ಪಪ್ಪನಕ್ಕೆ ದಾನ ಅಂತ ಕೊಂಡೇರ ಕಷ್ಟವನ್ನು ಕಮ್ಮಿ ಅಂತೇರು ಸಮಸ್ಯೆ ಬರ್ತಂದ್ರೆ ಅದಕ್ಕೆ ಅಜ್ಜಾರಗಳ ದೂರದ ಗುಣ ಅಜ್ಜಾರ ಆರು ಅಕ್ಲೆ ಗೊತ್ತಿತ್ತು ಅಕ್ಲದಲ್ಲಿ ಹೆಚ್ಚಿನ ಮನೆ ಬೇರೆ ಬೋತಿಜೇರು ಕಾಲ ಬಣ್ಣಗನ್ ಸರಿಯಾದ ಬಂತೇರು ಅಪ್ಪ ತಪ್ಪು ನಮ್ಮನೇದು ಇದೆ ನಮ್ಮ ಉಕ್ಕಿನ ದೂರನು ಸರಿಯಾದ ಏನಕ್ಕೆ ಓಲ ಆಸ್ಪದ ಅಂತ ಕೊರ್ಪಿಚ್ಚಿ ತಪ್ಪು ನಮ್ಮವೇ ನಮ್ಮ ತಿದ್ದೊಂದು ಪೋಯಿ ದುಮ್ಮದಕ್ಲೆ ಎಲ್ಲಿಡ ಮಂತಾರೆ ಎಲ್ಲಿಡ ಮಾಡ್ಬೇಕ ಮಲ್ಲ ಗೋರ್ಚಿ ದುಮ್ಮದ ವಾವ ಸಮಯದ ಮಂತು ಹೋಯ್ತಾರೆ ಐನೇ ಮಾಡ್ಬೇಕ ಅದು ಉಕ್ಕದ ಎಷ್ಟ ಬೋರ್ಚಿ ಕಮ್ಮಿಲ ಬೋರ್ಚಿ ದುಮ್ಮದಕ್ಲೆ ಮಂತ್ರೇ ನಮ್ಮ ಮಾಡ್ಬೇಕ ದುಂಬದಕ್ಲ ಅಪ್ಪಗೆ ಮೂಲ ಇಂಚಿನ ಕೊಡ್ತೇವೆ ಯಾನ್ ಇತ್ತಲ ಇನ್ನು ಕೊರೊಂದಿಲ್ಲ ದುಂಬದಕ್ಲ ಇಂಚಿನ ಕೊಡ್ತೇವೆ ತುಂಬ ಇದಕ್ಲ ಅಪ್ಪಗೆ ಇಂಚ ಕುಳ್ಳಾದು ಕೊಡ್ತೇವೆ ಏನ ಇನ್ನ ಕೊರೊಂದಿಲ್ಲ ದೇವರಿಗೆ ಏನ ಪ್ರಾರ್ಥನೆ ಅಂಚನೆ ಇವ್ಯಾಕ್ಲು ಕೊರ್ನೇನಿ ಯಾನು ಕೊರಪ ಇವ್ಯಾಕ್ಲು ಕೊರಂದ್ರೆ ಯಾನು ಕೊರಪ ಏನ ಇನ್ನು ಮನಪುಲ್ಲ ಇಜ್ಜಿ ಇರೋದು ಬರ್ತದೆ ಇವ್ಯಾಕ್ಲು ದುಂಬದ ಎನ್ನ ಅಜ್ಜಾರನ ಹಾಕಲು ಪ್ರಾರ್ಥನಾ ಮಂತ್ರ ಪ್ರಾಂತಗಳ ಪರಿಹಾರ ಅಂತ ಹೋಯ್ತೇವೆ ಏನ ಇನ್ನು ಮನಪ ಮುಖ ವಿಶೇಷ ಇಂಚಿನ ಮೂಳು ಅಜ್ಜಿಗೆ ದರ್ಶನ ಇರ್ತಾನೆ ಎನ್ನ ಪಪ್ಪನ ಅಮ್ಮಗೆ ದರ್ಶನ ಇರ್ತಾನೆ ಮೂಳು ಮಕ್ಕಳ ಗಟ್ಟ ಅಲೆ ಗಟ್ಟ ಹತ್ತಿತ್ತಾನೆ ಈ ಈಡಿಗೆ ಮಣ್ಣಿಗೆ ಏರು ಬರ್ತೇರು ಮದ್ವೆ ಈ ಸಂಬಂಧ ಅಜ್ಜಿಗೆ ದರ್ಶನ ಇತ್ತಾನೆ ಅವಾಗ ದರ್ಶನ ಇಪ್ಪನಾಗ ರಾತ್ರಿ 10 ಗಂಟೆ ದರ್ಶನ ಹಾಕೋಣ 3 ಗಂಟೆ ಹೊಟ್ಟಿರ್ತಾನೆ ಅವಾಗ ಇಂಕ ಯಾನ ಎನ್ನ ಪಪ್ಪನ ಹಾಕಲ್ಲ ದೊಡ್ಡಪ್ಪನ ಹಾಕಲ್ಲ ಪಪ್ಪನೆ ಬಾಕಿ ನಕಲ ಅಲ್ಪ ಇಲ್ಲ ಕಟ್ಟದೆ ಹಾಕಲ ಉದ್ಯೋಗ ತಕ್ಕಾದಿತ್ತೇವೆ ಕಾರ್ಯಕ್ರಮ ಮಾತ್ರ ಬರ್ಪಣೆ ಮಾತು ಒಂಜಿನಕ್ಕೆ ತುಂಬ ಕಾರ್ಯಕ್ರಮ ಆದ ಬಂದಿತ್ತು ನಂಚ ಮಾತಿತ್ತು ನವರಾತ್ರಿಗೆ ಗುಳಿಗನ ಕೋಲಾಗೆ 3 ವರ್ಷ ಕಾರ್ಯಕ್ರಮ ಹಾಕೋಣ ಕರ್ಕಟ ಮಾಸ ಒಳ್ಳೆ ನವರಾತ್ರಿ ಗುಳಿಗನ ಕೋಲ ಮೂಜೆ ಕಾಮನ ಬರ್ಪೇರು ಸಾಕಾರ ಸಹಾಯ ಪೂರ ಕೊರೊಂದು ಮಂತ ಬರ್ತೋದಿತ್ತೇನೆ ಆ ಮೂಲ ಅಜ್ಜಿಗೆ ಆನಾಗ ಮೂಲು ಈ ಭೂಮಿ ಇಂಕ ಸುತ್ತ ಇಂಕನ ಭೂಮಿಡೆ ಧಾರಾಳ ಅಶುದ್ಧ ಕಾರ್ಯಗಳ ಇದೇ ಏನ ಅತಿಕ್ರಮ ಮಂತೇರ್ನ ನಾನು ಮಂತೇರ್ನ ಮುಲ್ಪ ಬೇರೆ మీరు ಗೊತ್ತಾದ ಇಂಚಿನ ಜಾಗೇನೆ ಮಗಟ್ಟ ಪನ್ಪೇರು ದಂಡ ದೊಡ್ಡಪ್ಪ ಎನ್ನ ಪಪ್ಪನ ಹಿಡ್ದು ಅನ್ನೆ ಮಲ್ಲಾರು ಆರು ಕೈತರ ಕುಲ್ಲ ಆರು ಪನ್ಪೇರು ಇಂಚಿನ ಜಾಗಡಿ ಇಂಚಿನ ಉಂಡು ಮುಪ್ಪರ್ದು ಕುದ್ದಿ ಕೊಂಡದ ಪಾಡ್ದು ಎನ್ನ ಪ್ರಸಾದ ಪಾಡು ಪೂರ ಸರಿಯಾಗ ಬೇರೆ ಮಂತನಿ ಮುಲ್ಪ ಕಡೆ ಪೋಪಣೆ పోతానగా అవంచనే పోను ఆయన తెత్తేనే హృదయ వాడి ప్రసాద వాడారు ಅದಕ್ಕೆ ಸಮಸ್ಯೆ ಪ್ರತಿ ಸಲ ಒಂದು ವರ್ಷದ 10 ಸಲ ಅಲ್ಲ ಹಾಕೊಂಡ ಅಂಚಿನ ಅನುಭವ ಇಂಕೆ ಉಂಡು
ಎಂಕ್ಲೆಗೆ ಆ ಸಮಯ ಪೋಡಿ ಅಂದಿತ್ತಂತ ಅಪ್ಪ ನಾವು ಉಗ್ರ ರೀತಿ ಹೋಗ್ಕೊಂಡು ಒಬ್ಬೆ ಒಂಜಿ ಒಂದು ಭದ್ರಕಾಲಿನ ಶಬ್ದ ಉಂಡತೆ ಅವು ಶಬ್ದಗೆ ಹೋಗ್ಕೊಂಡು ಆ ಶಬ್ದತೆ ಎನ್ನಡೆ ಬರ್ತದೆ ಅನ್ಪೇರು ಆನೆ ಇಂಕೋ ಗೊತ್ತಾಪಿ ಆನ ಆನೆ ಅಪ್ಪನೆ ಆನ ಅಜ್ಜಿನೇ ಅಂತ ಹೋಗ್ತೆ ಸಂಕಲ್ಪ ಅವಿತ್ತೆ ಎಂಕ ಉಂಡು ಏನು ಮಾತ್ರ ಮುಲ್ಪ ಪ್ರಸಾದ ಕೊರ್ನ ಬರ ಬಾಕಿ ಹಾಕೊಂಡು ನವರಾತ್ರಿ ಸಮಯ ಹಾಕೊಂಡು ಗುಳಿಗೆನ ಕೋಲದ ಸಮಯ ಹಾಕೊಂಡು ಅವು ಉಂಡು ಬಾಕಿದೆಲ್ಲ ವಿಶೇಷ ಮೂಲ ಪೂಜೆದೆಲ್ಲ ಮತ್ತೆ ಅವು ಹಾಕೊಂಡು ಅವ ಅಪ್ಪನ ಒಂಜಿ ಸಾನ್ನಿಧ್ಯ ತೋಜವನೆ ಮಾತ್ರ ಇಂಚಿನ ಉಂಡು ಅನ್ಪಣ ಐಕಾನಿ ಯಾನ ಎನ್ನ ತೊಡಗಿ ಸಾಯನ ಇಡೀ ಮುಂದುವರಿಯಂದೇ ಉಂಡು ಅದೆಲ್ಲ ಕಮ್ಮಿ ಆಗ್ತಿತ್ತು ಅವನ ಆ ಅಪ್ಪೆ ಅಜ್ಜಿ ತೀರ್ದು ಎನ್ನಾಡು ಬರ್ಪನಾಡ ಒಟ್ಟಗ ನೆತ್ತ ಉಳ್ಳಾಡಿ ಏರಗೊಂಜಿ ಇತ್ತೇನೆ ಎಲ್ಲೆಡೆ ಇತ್ತನಿಗೆ ಅವು ಒಂದ್ ತೋಚಿದ್ದಾನೆ ಎಲ್ಲೆಡೆ ಇತ್ತನೆ ಅವು ಈ ರೀತಿ ಹತ್ತಿತ್ತಾನೆ ಬೇರೆ ಕಣ ನೀರ್ದ ರೀತಿ ಆದಿಪ್ಪು ಅತ್ತ ತೆಲಿಪುನ ರೀತಿ ಆದಿಪ್ಪು ಹೆಚ್ಚು ಪಾತೆರನ ರೀತಿ ಆದಿಪ್ಪು ಅವಿಪ್ಪು ಒಂದೇ ರೀತಿ ಹತ್ತಿತ್ತಾನೆ ದಾಬಣ ಕುಡಂಜಿ ವ್ಯಕ್ತಿಗೆ ಬಂದಾಗ ಒಂದೇ ರೀತಿಯಲ್ಲಿ ಬರೋದು ಆಯನ ನಂಬಿಕೆ ರೀತಿಗೆ ಬರೋದು ಅಪ್ಪ ಮೂಲೊಂಜಿ ಅಂಚಿನ ವಿಷಯ ಅರ್ಥಂದು ಇತ್ತಂಗ ಎಂಗ್ಲೆ ಗೊತ್ತಿತ್ತದಿತ್ತಂಗ ಅಯ್ಯನತ್ತೆ ಪಣಪೂಜಿ ಅವನ ವಿಷಯ ಇತ್ತು ನಂಚ ನಾವು ನವರಾತ್ರಿ ಸಮಯ ಭಜನಾ ಸಮಯ ಅಂಚಿನ ವಿಷಯ ಇತ್ತಂಗ ಎಂಕ್ಲೆ ಕಣ್ಣಿಗೆ ತೋದಿತ್ತಾನೆ ಅವ ಎಂಕ್ಲೆ ಪ್ರಶ್ನೆ ಕೇಳಿನಾಗ ಒಂದು ಮಂಡ್ಯ ಆ ಸಮಯ ಒಂದು ಮಂಡ್ಯ ಅವೇ ಬರ್ಪಣೆ ಕಣ ನೀರು ಬರ್ಪಣೆ ವಿಷಯ ಇತ್ತು ನನ್ನ ಅಪ್ಪ ಕಷ್ಟ ಇತ್ತೇರು ಅಪ್ಪ ಆತ ಕಷ್ಟ ಇತ್ತೇರು ಸಂದರ್ಭ ಅನುಸರಿಸೋದು ಬರೋದಿತ್ತಂದ್ರೆ ಅಪ್ಪ ಒಂದು ವ್ಯಾಪಾರ ಆಹ್ವಾನ ವಿಷಯ ಇರ್ತಾರೆ ಅದಕ್ಕೆ ಎನ್ನಡೆ ಬಂದಾಗ ಅಂದ್ರೆ ವಿಷಯ ಗೊತ್ತಾಗ ಅಪ್ಪಗಣ ಬಂತರಿ ಇಂಕ ಆಲಯ ಬೋರ್ಡು ನಾಣ್ಯ ಬಂತರಿ ಇಂಕ ಆಲಯ ಬೋರ್ಡು 10 ಸಂವತ್ಸರ ತೋಡು ಎಂಕಿನತ್ತೊಳ ಯಾಪುಜಿ ಉಸಿರು ಕಟ್ಲಕ್ಕ ಹಾಕೊಂಡು ಅತ್ತತ್ತೆ ಎನ್ನ ಎಂಕ್ ಬಂದಾಗ ಎನ್ನ ಎಂಕ್ ಶಾರೀರಿಕವಾದ ಬಂದಾಗ ಎಂಕ್ ಬರ್ತಾನೆ ಅಪ್ಪನ ಅಜ್ಜರ ವಿಜೃಂಭಣೆ ಇಡುತ್ತೇನೆ ಅಜ್ಜರ ಪಗ 6 ಏಕಾಧಿಪತಿ 6 ಪನ್ನ ಮಂಟ ಐತೇವಪ್ಪ ಆಯ್ದಕ್ಕೆ ಆನ ಕಾಲ ಕರೀನಕ 82 ಆರ್ತಿ ಹಿರಿಯರು ಆನ ಕಾಲನಕ ಜೋಕ್ಲೆನ ಬರ್ತಾನೆ ಜೋಕ್ಲೆ ಬಂದಾಗ ಎನ್ನ ದೊಡ್ಡಪ್ಪ ಪಾಪ ಪಪ್ಪ ಮೇಬು ಬಸ್ ಡ್ರೈವರ್ ಆದಿತ್ತೇರು 6 ತಿಂಗಳು 2-3 ಜನ ಬರ್ತಾರೆ 6 ಬುಕ್ಕ ನೆಕ್ಕಿದಾಲ ಇದ್ದೇರು 6 ರಾತ್ರಿ ದೂರ ಐತೇರು ಬುಕ್ಕೊಂಜಿ ಚಿಕ್ಕ ಮಿಲಿಟರಿ ಐತೇರು 6 ವರ್ಷೋಡು ಒಂಜಿ ಸಲ ಮಾರ್ಚ್ ಏಪ್ರಿಲ್ ಅಂಚೆ ಬರ್ಪನೆ 6 ನವರಾತ್ರಿ ಹೊತ್ತೇನೆ ಭಜನೆ ಅನ್ಪೇರು ಇದನ್ನ ನಿತ್ಯ ರಾತ್ರಿ ಭಜನೆ ಇತ್ತಾನೆ ನಿತ್ಯ ರಾತ್ರಿ 7 ಗಂಟೆಗೆ ಇಂಕ ಭಜನೆ ಇತ್ತಾನಪ್ಪ ನಿತ್ಯ ಇತ್ತಾನೆ ಅಪ್ಪ ಭಜನೆ ಮಾಡ ಇತ್ತಾರೆ ಆಯ್ದಕ್ಕೆ ಎನ್ನ ಬುಕ್ಕನ್ ಚಿಕ್ಕಪ್ಪ ಕುಡ್ಲಾಳ ಪೊಲೀಸ್ ಆದಿತ್ತಾರೆ ಇತ್ತಾರಲ್ಲ ಆಯ್ದು ಬುಕ್ಕ ಎನ್ನ ಬುಕ್ಕನ್ ಚಿಕ್ಕಪ್ಪ ನಮ್ಮ ಅರುಣ ಮಸಾಲೆ ಸೇಲ್ಸ್ ಮಾಡ ಆಯ್ತಾನ ಆರು ಬರ್ಪೇರಿಗೆ ಆಗ ಮಾತ್ರ ಅಂಚ ಹೋಗ್ತಾನೆ ದೈವ ಭಕ್ತಿ ದಾದ ಮಾಡ್ಕೊಂಡು ಗೊತ್ತಿದ್ದು ಆ ರೀತಿ ಇರ್ತಾನೆ ಬುಕ್ಕ ಬಾಕ್ಲನ ಬುಡೇದಕ್ಕಳು ನಮ್ಮ ಮಾಡು ನಾನು ಮುಲ್ಪ ಚಾಕ್ರವನ್ನ ದೊಡ್ಡ ಮಲ ಅಮ್ಮಲ ಮೂಲೆ ಇರ್ತಾನೆ ಮುಲ್ಪ ಆಯ್ತಾನ ಚಿಕ್ಕಪ್ಪ ಪುಳಿ ಚಿಕ್ಕಪ್ಪ ಮದ್ಮೆ ಆದ ಪೋಯರು ಬುಕ್ಕನ್ ಚಿಕ್ಕಪ್ಪ ಇಲ್ಲೇ ಬೇತಂಜಿ ಕಟ್ಟಿಯಾರು ಬುಕ್ಕನ್ ಚಿಕ್ಕಪ್ಪ ಬುಕ್ಕನ್ ಮದ್ಮೆ ಅಂಚ ಮದ್ಮೆ ಆದ ಪೋಯರು ಅಂಚಾರ ಬುಕ್ಕ ರಡ್ಡು ಮಾಮಿನ ಹಾಕಲೆ ನಮ್ಮ ಮಲ್ಲ ಮಾಮಿ ಅವಂಕ್ಲೆ ಅಮ್ಮಲ ಪಪ್ಪನ ಅಂಚಿಂಚ ಮದ್ಮೆ ಆಯ್ನೆ ಅಂಚ ಪೈವೇಲಿಕನೆ ಎನ್ನ ಮಾಮಿ ಪೊನೆ ಎನ್ನ ಮೊರಡಿ ಪಣ್ಣಕ್ಕನೆ ಬ್ಯಾಂಕ್ ಐತನ ಸೋದರ ಮಾಮನ ಬೊಡೇದಾಂಡಿ ಎನ್ನ ಮಾಮಿ ಪಪ್ಪನ ಮಿಗ್ತಿ ಸೋದರ ಅಂಚಿಂಚ ಆತನೆ ಅಂಚ ಅಲ್ಪ ಇತ್ತು ಅಲ್ಪ ಅಂಡ್ ಮುಖಂಗೆ ಮಾಮಿ ಅನ್ನು ಹೋಯ್ತೆ ಉಪ್ಪಿನ ಗಾಡಿ ಬರ್ತಾನೆ ಉಪ್ಪಿನ ಗಾಡಿ ಅಂಚಾನ ಅಪ್ಪ ಮೆಕ್ಲೆ ಕಾರ್ಯಕ್ರಮ ಮುಲ್ಪ ಕಾರ್ಯಕ್ರಮ ಹಾಪಣೆ ಪತ್ತನಾಜೆ ಬೈರೋಗ ತಂಬಿಲ ಬುಕ್ಕ ಗುಳಿ ಕರ್ಕಟ ಮಾಸಾಡು ಕಲ್ಲುಟ್ಟಿಗೆ ಹಾಕೇಲಿ ಕರ್ಕಟ ಮಾಸಾಡು ಬುಕ್ಕ ಆಟಿ ಡಾಪಣೆ ಕಲ್ಲುಟ್ಟಿ ಹಾಕಿ ಎಲ್ಲ ಇದಿ ಹಾಕ್ಲಿಗೆ ಒಂಜಿ ಬಳಸನ ಕ್ರಮ ಉಂಟು ತತ್ತದ ಇದಿ ಹಾಕ್ಲಿಗೆ ಅಂಟದು ಅಮನ್ಪು ಅವ ಇಲ್ಲ ಮನ್ಪು ಸಾನ್ನಿಧ್ಯ ಎಲ್ಲ ಉಂಟು ಅವು ಸಂಕಲ್ಪ ಮಾತ್ರ ಬೆಳಕು ಸಂಕಲ್ಪ ಮಾತ್ರ ಪಾಪೆದಾಲ ಸಂಕಲ್ಪನ ಮಾತ್ರ ಬಳಸದು ಅವಿನ ಅಗೆಯಲ್ಲಿ ಬಳಸದು ಪ್ರಾರ್ಥನೆ ಮಾತ್ರ ಕೊಡಿ ಇರ್ತದೆ ಬರ್ತಾನೆ ಅವು ನಿಕ್ಕಿಲಂಚೆ ನಡ್ತೊಂದುಂಟು ಒಂದು ರಾವುಗಳಿಗೆ ಆಗೊಂಜಿ ಆಗೆಯಲ್ಲಿ ಅವು ಕೊರೊಂದಲ್ಲ ಈ ಮೋಚನ ಆಯುರ್ಕ ನವರಾತ್ರಿ ಅದಕ್ಕೆ ನವರಾತ್ರಿ ಪತ್ತಿನತ ಕಾರ್ಯಕ್ರಮ ಅದಕ್ಕೆ ಒಂಜಿ ತಿಂಗಳು ಉಳ್ಳಾಡು ಮಾರನ ಗುಳಿಗನ ಕೋಲ ಅವು ಅನಾದಿ ಕಾಲಕ್ಕೆ ನಡ್ತೊಂದುಂಟು ಆಣಿದಕ್ಕ ಈ ಅಪ್ಪ ಏಪ ತಿಕ್ಕಿದಿಂದ ನವರಾತ್ರಿ ಕರೀದು ಒಂಜಿ ತಿಂಗಳು ನವರಾತ್ರಿ ದಶಮಿ ಕರೀದು ಒಂಜಿ ತಿಂಗಳು ಉಳ್ಳಾಡು ಆವಡು ದುಂಬು ದೀಪಾವಳಿ ಅಮಾಸೆಗೆ ಆವಂದಿತ್ತನಿಗೆ ಅವೆಂಕ್ಲೆ ನವರಾತ್ರಿ ವ್ಯತ್ಯಾಸ ಹಾಕೊಂಡು ಇಟ್ಟೆ ಕೆಲಸ ಕೈತಲ ಬರ್ಪುಣ ಕೆಲಸ ದೂರ ಬರ್ಪುಣ ವ್ಯತ್ಯಾಸ ಹಾಪಣ ಅಪ್ಪ ಕೆಂಕ್ಲದಾದಂತ ಇತ್ತೊಂಜಿ ತೀರ್ಮಾನ ಅಂತದ ನವರಾತ್ರಿ ಕರೀದು ಒಂಜಿ ತಿಂಗಳು ಉಳ್ಳಾಡಿ
ಮಾರನ ಗುಳಿಗೆನ ಕೋಲ ಬಂಡಾರ ಕಟ್ಟ ಹಿಡಿದು ಬರ್ತದೆ ಇನ್ನು ಜಾಲಡಾದು ಅಂಗನಗಾದು ಅಂಗನ ಕೊಡಿ ಅಡಿಬಾರ್ದು ನೇಮ ಬರುಗಳು ಅಂತ ಪೀರ ಅಡಿಗೆ ಎತ್ತವನಂಚನ ಬಂಡಾರ ನಿಂತ್ಕೊಂಬ ತ್ರಿಶೂಲ ಮನಿಲ ಮಾತ್ರ ಇಪ್ಪಣಕ್ಕೆ ಬೇತಾಯಕ್ಕೆ ಆಡಳಿತ ಓಲಾಯ್ತು ಅವಕ್ಕೆ ವಿತ್ತ ಪ್ರತಿಯೊಂದು ಕರ್ಮಿ ನಿರ್ಣಯ ಮಾಡ್ತದ ದುಂಬು ಮಾಂತೆಲ್ಲ ಸೇರಿ ಮಂತೋದಿತ್ತು ಇತ್ತಂಗಳು ಪ್ರತಿಯೊಂದಕ್ಕೆ ಕರ್ಮಿ ನಿರ್ಣಯ ಮಾಡ್ತ ಅಪ್ಪನ ಚಾಕರಿಗೆ ಆನಲ ಎನ್ನ ಅನ್ನೆಲ್ಲ ಒಳ್ಳೆಯರು ದೊಡ್ಡಪ್ಪನಮಗೆ ಅಪ್ಪನಕ್ಕೆ ಬುಕ್ಕ ಎನ್ನ ಮೆಗ್ಗೆಲ್ಲ ಒಳ್ಳೆಯರು ಬುಕ್ಕ ಗುಳಿಗನಕ್ಕೆ ನಮ್ಮ ಮಾಮನ ಮಗಿ ಪರಮೇಶ್ವರ ಬ್ಯಾಂಕ್ದಾರ ಒಳ್ಳೆಯರು ಆ ನಮ್ಮ ಗಣಿತ ಗುಳಿಗನ ಕರ್ಮಿ ಅದು ಮಂತ ಒಂಜಿ ವ್ಯಕ್ತಿ ಮಾತ ಹೋದೊಂಜಿ ಮಾತ ಪತ್ತನ ಕರ್ಮ ಇತ್ತು ಒಂದೊಂದು ವ್ಯಕ್ತಿ ನಿಂಗ್ಲು ತೇಮಕ ಮಂತೊಂಡ ನಾನು ಆಗೆ ಪಂಡದ ಒಂದು ನಾಯಿ ಅಯ್ನು ಮಂತೊಂದು ಉರಿಯಾಗ ಒಂಜೆ ಉದ್ದೆ ಆದಿಪ್ಪು ಆ ಉದ್ದೆ ನಾಯಿ ನಡ್ತೊಂದು ಪೋಯಿ ಅವೇ ರೀತಿ ನನ್ನ ಮೆಗ್ಗೆ ಉಕ್ಕೊಂಡು ದೇವಸ್ಥೆ ಅಲ್ಲ ಅಂಚ ಮಂತದೇ ಬರ ಇದಕ್ಲೆ ಬಳಸೋಣಕ್ಕೆ ಪೊಂಜನಕ್ಲೆಗಿಲ್ಲ ಅವು ಇದಕ್ಲೆ ಬಳಸೋಣ ಪೊಂಜನಕ್ಲೆ ಆ ಪೊಂಜನಕ್ಲೆ ಹಿರಿಯಾಕ್ಲೆ ಅವನು ಅವು ಅಕ್ಲೆ ಗಂಜಿ ಬಳಸೋಣ ಅಂಚನೆ ವ್ಯವಸ್ಥೆನ ವ್ಯವಸ್ಥಿತ ರೀತಿಯಲ್ಲಿ ಈ ಅಪ್ಪನ ಸಾನ್ನಿಧ್ಯನ ಕೊಡೋದಿಲ್ಲ ಅಪ್ಪನ ಭಕ್ತರಲ್ಲ ಅಂಚೇನೆ ಭಕ್ತರು ಈ ನಿಕ್ಕ ಒಂದೇ ಅಕ್ಲು ಒಳ್ಳೆಯರು ಪ್ರತಿಯೊಂದು ವಿಷಯಗಳ ಮದ್ಮೆಗಾರ ಸನ್ಮಾನಕ್ಕೆ ಬಂದಾಗಲ ಮದ್ಮೆ ಕಾರ್ಯಗಳ ಪ್ರಾರ್ಥನೆ ಹಾಕೋಣ ಇಟ್ಲ ಒಂದೊಂದು ಪೂರ್ಣ ಸಹಕಾರ ಹಾಕ್ಲೇನ ಸಂಯೋಜಿತರು ಸಹಕಾರ ಹಾಕ್ಲೇನ ಒಪ್ಪಲ್ಲ ಅಕ್ಲ ದುಂಬೆ ಭತ್ತದ ಮೂಲ ಹೆಚ್ಚಿನ ಮಂತ ಬೋಡು ಐನು ಮಾಡಪೋಲ್ಲ ಏಕ ಮನಸ್ಸಿಡು ಒಂದೇ ಕುಟುಂಬದ ರೀತಿ ಮಾತಾಡಲ್ಲ ಅವೇ ರೀತಿ ನೆರೆಕಾರ ಹಾಕ್ಲೇನ ಮಾತಲ್ಲ ಮಾತ ವಿಷಯ ಸಹಕಾರ ಉಂಡು ಮುಪ್ಪ ಈ ದಿನ ಮನಪುನ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಸಹಕಾರಗಳು ಅಕ್ಲ ನಿಂತ್ಕೊಂಡೋಗಲ್ಲ ಓಕೆ ಇಂಕ್ಲ ಮುಪ್ಪ ಪ್ರಸಾದಗಳು ಕೊರೊಂದಲ್ಲ ಕೆಲವು ನೆಕ್ಕೆ ಪ್ರಯತ್ನ ವಿಷಯಕ್ಕೆ ಆ ಪ್ರಯತ್ನ ಉಚ್ಚಾಟನೆ ಅನುಭವ ಅನ್ಪೋಜಿ ಅವು ದಾಯ ಮನಪೋಜಿಗೆ ಅಂಡ ಕೆಲವು ಪ್ರಯತ್ನಗಳು ಕುಟುಂಬದ ಆದಿಪ್ಪುಂಡು ಕೆಲವುದ ಸಾನ್ನಿಧ್ಯದ ಆಗಿದೆ ಆದಿಪ್ಪುಂಡು ಕೆಲವು ದುರ್ಮರಣ ಪ್ರಯತ್ನಗಳು ಇಪ್ಪುಂಡು ಕೆಲವುದು ವಶೀಕರಣಗಳಿಪ್ಪುಂಡು ಅವು ಹೆಚ್ಚಿನ ರೀತಿ ರಾವಡು ಯಾನು ಬಾಯಿ ಬಿಡ್ಪವನ ಮಾತ್ರ ಒಂಜಿ ಶರೀರ ಬತ್ತದ ನನಗೂ ಬಾಯಿ ಬಿಡ್ಪಿಚ್ಚಿ ವಿಷಯ ಬೇತೆ ಬೇತೆ ಇಟ್ಕೊಂಡು ಅವಾಗಲೇ ಬಾಯಿ ಬಿಡ್ಪಾರ ಆಪಜಿ ಅಪ್ಪ ಮುಲ್ತ ಅಪ್ಪನ ಪ್ರಾರ್ಥನೆ ಅಂತಂದ್ರೆ ಪ್ರಸಾದ ಇರ್ತದ ಬೋದು ಅಕ್ಕಡೆ ಪಾಡ್ತದ ನನಗೆ ಬಾಯಿ ಬಿಡ್ಕೊಂಡು ಅಪ್ಪ ಇಕ್ಕ ಬಡ ವ್ಯವಸ್ಥೆ ಅಕ್ಕಡೆ ಮಾಡ್ಬೋದು ಏನು ಬೇತದಾನ ಪಂಪಚ್ಚಿ ಏನು ದಕ್ಷಿಣಕ್ಕೆ ಏನೇನಿಜ್ಜಿ ನಾನು ಎಂಕೊಂಜಿ ಕೆಲಸ ಕೊಡ್ತಾರಪ್ಪ ಆ ಕೆಲಸ ಮಾಡ್ತಾರೆ ಎಂಕ್ ಈತ ಕೊರ್ನ ಏನಿಜ್ಜಿ ನಿಕ್ಕ ಕೊರ್ನದೇ ತೊಂದು ವೈದ್ಯನ ಒಳ್ಳೆಜ್ಜಿ ಪಾಪದಕ್ಕೆ ನಾನು ದೆತ್ತೊಂದನ್ನಿಜ್ಜಿ ನೀವು ಊಟಲ್ಲ ದೆತ್ತೊಂದಿಜ್ಜಿ ದಾಪಣಿ ಎನ್ನಂಜಿ ಕೆಲಸ ಆ ಕಷ್ಟಕ್ಕೆ ಅನುಭವಿಸೋದಿಪ್ಪನಾಗೆ ಯಾನ ಇಕ್ಕಬಹುದು 1000 ಯಾನ ಇಕ್ಕಿಜ್ಜಿ ಎಂಕ ವಿಜ್ಜಿ ಎಂಕ ಅಕ್ಕನ ಕಷ್ಟ ಎನ್ನ ಕಷ್ಟ ಇತ್ತು ಲೆಕ್ಕ ಪರಿಹಾರ ಅದು ಅಕ್ಕಡ ಬಂತು ಈತ ಇಂಚಾಂಡು ಇಂಚಿನ ವಿಷಯ ಇಂದೇ ನಾನು ನಿಕ್ಲು ಓಲ ಪೇರು ಹಾಕೊಂಡು ಎಡ್ಡೆ ಜನಟ ಆ ಲಾಯಿಲೊಟ್ಟು ಜನಕ್ಲಡೆ ಪೋವಚ್ಚಿ ಕಾಸು ದಿತ್ತೋನು ಎಡ್ಡೆ ಜನಟ ನಿಕ್ಲು ಪರಿಹಾರ ಓಲ ಹಾಕೊಂಡು ಪರಿಹಾರ ಆಯ್ನ ಹುಡುಕ ನಿಕ್ಲು ಬಲ್ಲೆ ಅಪ್ಪೆಡ ಪ್ರಾರ್ಥನೆ ಆ ವ್ಯಕ್ತಿಲ ಬರೋಡು ಪ್ರಾರ್ಥನೆ ಅದು ಪರಿಹಾರ ಆಜಿನ ಮೂಳೆ ಸುರಾಪನು ಇರಸುರಾಪನು ಮೂಳು ಪನ್ಪುಡು ಮೂಲೊಂಜಿ ರಡ್ಡು ಮೂಜಿ ವಿಷಯಗಳಾಂಡೆ ಒಂಜಿ ಸಲ ಎನ್ನೊಂಜಿ ಫ್ರೆಂಡ್ ಆಯ್ತು ನಮ್ಮ ಮಗಳಿಗೆ ಒಂಜಿ ಅಂಚ ಆಂಡೆ ಆರಿಗೆ ಆತನಗ ವಶೀಕರಣ ಆತನೆ ಐನು ಬಾಯಿ ಬಿಡ್ಪಾಯನು ಬಾಯಿ ಬಿಡ್ಪಾದನಗ ಅಕ್ಕಳ ಪಂಡೇನು ಎಡ್ಡೆ ಜನಟ ಮನ್ಪುಲೆ ನಾನು ತಿಕ್ಕನಕ್ಲ ಬರ ಮನ್ಪೋರ್ಚು ಅಂದದು ಅಕ್ಕಳ ಆವಂಡೆ ಅಪ್ಪ ಒಂಜಿ ಎಂಡ ಒಂದಿಗೆ ಆ ಜನ 25,000 ಆಯ್ತು ಒಂದು ಎಂತ ಕಾಸದ ವಿಷಯ ಪಣಪುನತ್ತೆ ಪಂಡ ಒಂಜಿ ಒರಿಯನಂಚ ಬೇತೊಂದು ವಿಷಯ ಕೊಣಪುಣ ಇಂಕ್ ಇಷ್ಟ ಆಯ್ತು ಇಷ್ಟ ನಮ್ಮ ಬೇರೆ ಮನಪೇರವಲ್ಲಿ ವ್ಯಾಪಾರ ಕಾರಣ ಮನಪೇರಲ್ಲ ದೇವ ದೇವರಲ್ಲಿ ಅಪ್ಪ ಇಂಕವು ಬೇಜಾರಾಂಡ್ರಿ ಆತ್ಮ ಅಂತ ಅಗತ್ಯ ಇಜ್ಜಾನು ಅಂಡ ಒಂಜಿ ಎಲ್ಲಿ ವಿಷಯ ಐನ ಅಗತ್ಯ ಇಜ್ಜಾನು ಪಂಡೇರತ್ತ ತೂಕ ಅಂಡ ಅಂತ 6 ಜನ ಪೂರ ಮಂತ್ರ ಪೂಜಾಗಾರರು ಭಯಂಕರ ಮಂತ್ರಿ ಬುಕ್ಕದ ಸಂಕಲನಕ್ಕೆ ಪಂಡ ತೂಕ ಆರಿಗೆ ಸಂಶಯ ಅಂಡ್ರಿ ನೇಮನ್ನ ಪೋದಿಪ್ಪು ಒಂಜಿ ತೂಲೇರೆ ಯಾಂಡ ಯಾವತ್ತು ಏರಾಪಜಿ ಅಂಡ ಅವತ್ತು ಏಪನ ಕ್ರಮ ಇಜ್ಜಿ ಈ ಬಲ್ಲೆ ಪ್ರಾರ್ಥನೆ ಆವಾಗ ಉಣ್ಣಾಂಡ ಅಪ್ಪ ಹೋರು ಇಜ್ಜಿದ ಸರಿ ಮೂರು ಪ್ರಾರ್ಥನೆ ಮಂತ ಉಂಟು ಬತ್ತಾನೆ ಈ ಇತ್ತಿನ ವ್ಯಕ್ತಿಗಳು ನೆತ್ತಲೆ ಬರ್ಪಿಜಾರು ಅವನೆಂತ ಅವೊಂದು ವಿಷಯ ಉಂಟು ಬರ್ತೀರ್ನ ಈ ಪೊಣ್ಣು ಬುಲ ಬರ್ಪಿಜಿ ಏನ ದಾನ ಬರ್ಪಿನ ಬುಲವಲ್ಲ ಅಂಡೆ ಹಿಂಗೆ ಮಾಡ್ಪ ಇಂಚನೆ ಮಾಡ್ಪಣ ಮೂರು ಅನ್ಬಿಡ ಮಾತ್ರ ಬರೀರ ಆಪಜಿ ಏನ ಆಟ ಪಂಡ ಅಣ್ಣ ಓತಿಜ ಅಂಡ ಪ್ರಾರ್ಥನೆ ಮನ್ಪೊಳಗೆ ಅಂಡ ಮನ್ಪೊಲೆ ಅಂಡೆ ಪ್ರಾರ್ಥನೆ ಮಂತನ ಬರ್ಪೋಣ ಬಾಯಿ ಬಿಡಪೋಣ ಚಿನ್ನ ಪ್ರಾರ್ಥನೆ ಮಾತ್ರ ಬಾಯಿ ಬಿಡು ಬಾಯಿ ಬಿಡ್ದಾನಾಗ ವಿಷಾಣ ಪೋತಿಜಿ ನಾನು ಯಾನ ಎಂಚ ಮಂತಲ ಪೋಪು ಜನ ಮಲಯಾಳ ಭಾಷೆ ಬರ್ತಾರೆ ತುಳು ಅವು ತೆನಕಾಯಿ ಮಲಯಾಳ ಭಾಷೆ ಬರ್ತಾರೆ ಅವು ಎಂಕೊಂತ ವೆಚ್ಚಾಂಡ
ಅವು ಆಟ ಬೋರ್ಚಿ ಬಂಡೆ పొన్ననెట్ట ఆట బోర్చింది వండది అని ఉంటాయి అప్పుడు ఆయన ముక్తి ప్రసాద మూలే తూయండ వందన అనుకోండి వందన ఆ విద్యను కలుతుంది బోర్చి ప్రయోగం అనుకున్న సరి అత్తే విషయడే అని అనపండి ఆట అట్ట కట్టుకుని ఏమన్నా అనుకోండి అబ్బాయికి దాదాపు అందులో పోవడం మలయాళ శబ్దం అండి నేనే చెప్పాను అండి లాస్ట్ ఆత ఉగ్రామ ఏనండి ఈ ఉల్లాన్ని జాగ ఒదుగుతున్నాయండి ఉంతని జాగ ఒదుగుతుందా నీకు ఉల్లా వరియా ఆతిజిగా ಓಕೆ ಏನು ಚೆನ್ನಾಗಿ ತೆಪ್ಪುನೇ ಅಂటారు ಎನಪಿದೆ ರೂಪಾಯಿ ತೆಪ್ಪು ಅಂటారు ಮತ್ತೆ ವಿದ್ಯಾಭ್ಯಾಸ ಆಗ್ತದ 10 ತಾರೀಕಿಗೆ ಅಪ್ಪನ ಪ್ರಸಾದమే పాటి ಶರಣಗತಿ ಅಂಟ ఏమంట ఎల్లది సంక్రమణ దుమ్ము నీకే పూజ ಮಾಡ್ತದೆ ಪಣ್ಣ ಜಾಗಡೆ ಬಿಡ್ಪಾಡು ಪಾಡಿಗಳಣ್ಣ ಇಜ್ಜೊಂಡೆ పోగోటే అంట మంచిగా మాడైగాగే పంಡ ಎತ್ತವಲ್ಲ ಬರ್ಚೆ ನಿಕ್ಲ ಖರ್ಚು ಜಾಸ್ತಿ ಮಾಡ್ಬೋದು ಮಾಡೈಗಾಗ ಪೋಲೆ ಅಲ್ಪ ಶಕ್ತಿ ಪೂಜೆ ಮಾಡ್ಪಾಲೆ ಅಲ್ಪ ವಿಷಯ ಪಂಡ್ರೆ ಅಲ್ಪ ತಾರಾಗಿ ಬರ್ಬೇಕು ಐನು ಹಾಕಲಿ ಆಡುಗೋರಿ ಅಂದ್ರೆ ನಾನು ಹೊಡೆಯೋದು ತೀರ್ನಾಡು ನಿಕ್ಲು ಕೊಡ ಚಾದ್ರಿಗೆ ಪೋಲೆ ಅಲ್ಪ ಹೋದು ಶಕ್ತಿ ಪೂಜೆ ಮಾಡ್ಪಲೆ ಅಲ್ಪ ಈ ಶಕ್ತಿ ಪೂಜೆ ಪೊಣ್ಣನ ಬುದಾಡೆ ಮಾಡ್ಬೋದು ಬಿಡುಗಡೆ ಏನಕ್ಕೆ ಆ ಪ್ರಸಾದ ಮುಯ್ಪು ನಾಟು ಪಾಡೊಂದು ಇಪ್ಪಲೆ ಬೇತು ನಾನು ಖರ್ಚು ಮಾಡ್ಬೋದು ಚಂದ ಬೇತು ಖರ್ಚು ಮಾಡ್ಬೋದು ಸರಿ ಹಾಕೋಣ ಅವು ಏ ರೀತಿ ಮಂತು ಹತ್ತೇರ ಈ ನಿಕ್ಕಲ ಬಾಲ ಕಾಲೇಜಿಗೆ ಬಂದಿಲ್ಲ itu yang waktu nak radi mau juga gara yang pater bel apa orang pater bel mana bang apa yang puas betul deh kalau multi prasada gora korban kalau padan betul dulu lah itu lagi niksha apa nih barpi tinggal madme niksha apa nih anjap niksha anak yang dah prarthana pera yang prarthana antara itu berat apa lagi yang kira kau unjuk priti itu nih ada tak kira barpi awal itu yang mitu kaital itu nih madme eklan jangan prarthana antara itu udyoga bantu dia prarthana ಅವಳ ಆತಂದ ಎನ್ನ ಅಕ್ಕನ ಮಗಳಿಗೆ ಉದ್ಯೋಗ ತಿಕ್ಕಿರ ಬೋಡದ ಪ್ರಾರ್ಥನೆ ಮಾಡ್ತಾರ ಅನಿ ಅವ್ರು ಅಲ್ಲಿ BDS ಕಲ್ತದಾನೆ ಡೆಂಟಲ್ ಡಾಕ್ಟರ್ ಅದ ಅಪ್ಪ ಅಲ್ಲಿಗೆ ಬೇಲೆ ತಿಕ್ಕ ತಿಚ್ಚಾಂಡು ಬೇಲೆ ತಿಕ್ಕ ಪ್ರಾರ್ಥನೆ ಅಂತ ಬೇಲೆ ತಿಕ್ಕಂಡು అయిన వస్తువులు ఆడ కొరియేది బొల్లిದ త్రిశూలాಗೆ ಬೊಲ್ಲಿದ ಕವಚ ಅಂತಾರೆ ಬೊಲಿಗಾನಕ್ಕೆ అయిన ಆಡ ಕೊಡ್ತೇವೆ ತಿಕ್ಕತಂಡು ಕೊಡ್ತೇವೆ ಅವೇ ರೀತಿ ಅರಗಿತ್ತೆ ಆಲೆ ಮದ್ಮೆ ಕುರಂಜಿ ದುಬೈ ಇರ್ತವಲ್ಲ ಆಲೆ ಕಂಡಾನಿ ದುಬೈ ಇಪ್ಪನೆ ಇದು ಅಲ್ಪ ಡಾಕ್ಟರ್ ಬೇರೆ ತಿಕ್ಕೊಳ್ಳೋದು ಎಕ್ಸಾಮ್ ಬರೆಯೋಡು ಪರೀಕ್ಷೆ ಉಂಡು ಆ ಪರೀಕ್ಷೆ ಪಾಸ್ ಆನ ಮಾತ್ರ ನಮ್ಮ ಮುಲ್ಪ ಅಂತ ಇಜ್ಜಿ ಇಂಡಿಯಾಡ್ ಅಂಡ್ ಅಲ್ಪ ಅಂಚ ಉಂಡು ಅಪ್ಪ ಆ ಊರಿಗೆ ಪದ್ಧತಿ ಇಪ್ಪನ ಅಪ್ಪ ಐನು ಮಂತ್ ಆ ಪರೀಕ್ಷೆ ಪಂಡ ಜಿಮ್ಮೆ ಪ್ರಶ್ನೆ ಬಂದಿರೋ ಮೂರು ಪ್ರಾರ್ಥನೆ ಹಾಪ್ಲೆ ಪ್ರಾರ್ಥನೆ ಮಾಡ್ತದೆ ನಿಕ್ಲೆ ಇಂಜ ನಮ್ಮೊಂದುಲ್ಲ ಆ ಒಂದು ಪ್ರಾರ್ಥನೆ ಬಕ್ಕಿದು ಕೊರ್ಲೇನು ಅದೇ ರೀತಿ ಅಮ್ಮ ಪ್ರಾರ್ಥನೆ ಮಾಡ್ತೆ ಮರಳಿ ಪಾಸಲ್ಲ ಅವು ನಿಂಕ್ಲೆ ಯಶಸ್ಸು ಅಪ್ಪನ ಯಶಸ್ಸು ಅವು ಖುಷಿ ಇಂಕ ದಾವಣ್ಣ ಅಪ್ಪನ ಅನುಗ್ರಹ ಯಾನ ಪ್ರಾರ್ಥನೆ ಮಾಡ್ತದೆ ಅಂತ ಆಪನತ್ತ ಅವು ಇಂಕ ಯಶಸ್ಸು ಅವು ಇಂಕ ಭಾಗ್ಯ ಆ ಭಾಗ್ಯದ ಬೇತ ಇಜ್ಜೆ ಯಾನ್ ಬೇತ ದಾನಕ್ಕೆ ಇದು ಇಂಕ್ಲ ಮಾತಲ್ಲ ಬೆಂದದ ಮಾತ್ರ ಅಂಚಿನ ಮಾತ ನಕ್ಲ ಭಕ್ತರ ನಕ್ಲ ಬೆಂದದ ಮಾತ್ರ ಅಂಚಿನ ಕಾಸದು ಅಪ್ಪನ ಆಲಯ ಮಾಡ್ತದೆ ಅಪ್ಪ ಆಲಯಗೆ ಈತ ಗೌರವ ಉಂಡು ಈತ ಶಕ್ತಿ ಉಂಡು ಕಾರಣಕ್ಕೆ ಉಂಡು ಅಪ್ಪನ ತೆರಿಪಾದ ಕೊರ್ನಾಗ ನಮ್ಮ ಬೇತ ನಕ್ಕಿರೋಲ್ಲ ನಿಜವಾಗಲ್ಲ ಏತು ಬೇರೆ ಆತು ಅಪ್ಪನ ಮುಲ್ಪ ಏತು ಬೆಳಕದು ತೀರುಂಡು ಆತ ಇಂಕ್ಲ ಮಾಡ್ಪ ಅಕ್ಲೇದಿಕ್ಕು ನಾ ಪರಿಹಾರ ಖುಷಿ ಅವ ಅಕ್ಲ ಇಂಕ್ಲ ಬೇತದಾನ ಮಾಡ್ಪ ಯಾನ ಪ್ರತಿಯೊಂದು ಭಕ್ತರ ಅನ್ಪ ನಿಕ್ಲು ಬಂದಾಗ ಒಂಚೆಣ್ಣು ಮಲ್ಲಿಗೆ ಪೂಲ ಒಂಜಿ ಕಲೀಲ ಕೊಂಡು ಒಂಜಿ ಗ್ಲಾಸ್ ಕಲಿ ₹5 ಇಪ್ಪುನೆ ಕೊರ್ಲೆ ಜಾಸ್ತಿ ನಾನ ಕೊಂಡ್ರೆ ಬರಲಿ ನಿಕ್ಲು ಬೇಕದಲ್ಲ ಮನಸ್ಸಿನ ಆ ಯೋಚನೆ ಪೆರ್ಲ ಬರಲಿ ಇದೇ ಬಂದಾಗ ನೀರು ಯೋಚನೆ ಕರಲ್ಲಿ ದಯ ಪಂಡ ಮೂವಜ್ಜಿ ಯೋಚನೆ ಮಂತ ನಂಚಿನ ಆಪ ಅವು ಕೊರೋನಾದ ಬರ್ತಾರೆ ಅಪ್ಪ ಐದಾದ ಯೋಚನೆ ಆಪೋರ್ಚು ನಿಕ್ಲು ಸೀದವಾದ ಬಲ್ಲಿ ಪ್ರಾರ್ಥನಾ ಆಪಲಿ ಇಂಚಿನ ಕೂಡ ಆಯ್ನ ಹುಡುಕ ಪಿರ ಪಂಡ್ಲಿ ಪಿರ ಪ್ರಾರ್ಥನಾ ಆಪಾಗ ಎಡ್ಡ ಆಪ ಮುಖ್ಯ ಆತಿ ಅವು ನಿಕ್ಲನೆ ಎದುರುಡೆ ಭಕ್ತನ ಎದುರುಡೆ ಅಪ್ಪಗೆ ಆ ಮಾಲೆ ಪಾಡೋಣ ಎಂಕ್ಲ ದುಂಬೆ ಪಾಡಿರಿ ಕೊಂತ ಮಟ್ಟಿಗೆ ಒಳ್ಳೆ ಪಾಠ ಭಕ್ತನ ಪ್ರಾರ್ಥನಾ ಮಂತಿಪುಣ ಅಪ್ಪಗೆ ಆ ಮಾಲೆ ಪಾಡೋಣ ನಾನು ಅಲಂಕಾರ ಭೂಷಿತವಾದ ಅಪ್ಪ ಇಪ್ಪಣ ಅಪ್ಪ ಐದಕ್ಕೆ ಕುಡಂಜಿ ಏನೋ ಏನು ದುಂಬೆ ಪಾಡ್ದೆ ನಿಕ್ಲು ಬಲ್ಲೆ ಅವು ಏನು ಮಾಡ್ಕೊಂಡು ಏನ ಎಲ್ಲೇರಿ ಭಕ್ತರನ್ನ ಮನಸ ಇಷ್ಟ ಪ್ರಕಾರ ಎಲ್ಲೇರೇನ ಅಪ್ಪೇನುಳ್ಳ ಇದು ಪೂರ ಇನ್ನವತ್ತು ಇಂಕಡೆ ಏನವತ್ತು ಏನವತ್ತು ಅಪ್ಪ ದುಂಬಿತ್ತೇರಿ ಇತ್ತಿಂಕಡೆ ಮಾಂಪಾವಿರಿ ನಾನು ಏಡ ಮಾಂಪಾವಿರಿ ಪ್ರತಿನಿಧಿ ಮಾತ್ರ ಒಂದೇ ಪೋಯರೆ ಒಂದು ಪ್ರಾರ್ಥನಾ ಹಾಕ್ತಾರೆ അതിന് ಶುದ್ಧಾಚಾರ ದಿಯರ ഞാനൊരു ಪ್ರತಿನಿಧಿ ಆ ಪ್ರತಿನಿಧಿ ಮಂತೊಂದುಲ್ಲ ಮಾತೆಲ್ಲಕ್ಕ ಬೊಲ್ಲಿ ಬಂಗಾರ ಮುಚ್ಚವರು ಬೊಲ್ಲಿ ಬಂಗಾರ ಮಣಪೋರು ಯಾನ ಓಕೆ ಅಪ್ಪಗೆ ಬೊಲ್ಲಿ ಬಂಗಾರ ಹತ್ತು ಮನಸ್ಸು ಇಚ್ಛೆತನ ಭಕ್ತಿ
ಈರಕ್ಕೇನು ಅಟ್ಟುಣ ವಿಷಯ ಅಂಡು ಉಪ್ಪುಣೆ അതിന് ಮಂತೊಂದು ಬಲ್ಲೆನ ಎಂಡ ಪಂಡೆ ಅವೇ ರೀತಿಯನ್ನು ಮಂತೊಂದು ಬರೋದಿಲ್ಲ ಇನಿಕ್ಕಲ ಮಂತೊಂದಿಲ್ಲ ಇನಿಕ್ಕಲ ಮಂತದಾയിരുന്നു ಮೊರನಿ ನಿಕ್ಕ ಬಣ್ಣಗಳ ಅಪ್ಪರ ಅನುವಾದ ಇರ್ತದೆ ಏನು ಮಂತದನೆ ನನ್ನ ಸುರುಕಾದ ಬರ್ಪುಣ ಇಂಚಿನ ವಿಷಯ ಅಪ್ಪ ನಮಗೆ ಓ ಬರಂದ ನಂಗೆ ಗೊತ್ತಿచ్చు ಇಪ್ಪು ಅಪ್ಪ ಅಪ್ಪ ಬರ್ಪುಣಕ್ಲಾಗಿಲ್ಲ ಹಿಂಗೆ ಮಲ್ಪುಣಕ್ಲಾಗಿಲ್ಲ ಹೂವೇ ತೊಂದರೆ ಇಜ್ಜ ಅಂದ್ರೆ ಅಕ್ಲೇನ ಒಂಜಿ ಯಶಸ್ಸುಗಳು ಎಂಕಲ ಒಂಜಿ ಭಕ್ತಿ ಇಲ್ಲ ಇದನ್ನು ತೊಡದು ಅಂತ ದಾಯಪಂಡ ಏರ್ಲ ಒಂದಿನ ಚಿತ್ರೀಕರಣ ಮನಪುರಿನ ಬಾಕಿ ಎತ್ತಿನ ಆಯನ ಆಡಂಬರಗತ್ತೆ ಒಂಜಿ ಪತ್ತಿ ಎನಕ್ಕೆ ಮುಟ್ಟಾವಂಚಿನ ಅವಸ್ಥೆ ಅಪ್ಪ ಅಕ್ಲೇನ ಉಜ್ಜಿನಲ್ಲ ಆವಡು ಅಕ್ಲ ಬಂಜಿಲ್ಲ ಅಕ್ಲೇನ ತೂವನೋಡು ಒರೇನ ಎಣ್ಣ ಬಂಜಿ ಖಾಲಿ ಅಂತ ಮುಖಂಜಿ ಬಂಜಿ ಜಿಂಜಾವಣತ್ತೆ ಅಪ್ಪ ಆಯನ ಬಂಜಿಲ್ಲ ತೂವನೋಡು ಐಕ್ಲ ದಾಳ ಬುದ್ಧಿಮುಟ್ಟ ಆವ ಅಂದೆ ಅಪ್ಪ ಅಕ್ಕನ ಕಾತೊಂದ ಬೋಡುದು ಅಂತ ನಾನು ಇಂಕ್ಲಿಗೆ ಪಾತ್ರ ಪಣ್ಣಗೆ ಇಂಕ ಕೆಲವು ವಿಷಯ ಪಾನಡ ಹಾಕೋಣ ಎಂಕ್ಲು ಅನುಭವಿಸೋಣ ತೊಂದರೆ ಪೂರ್ಣತೆ ನೋಡು ಮುಚ್ಚಿದ್ದು ಏನ ಆತ ಅಕ್ರಮ ಮಾಡ್ತದೆ ಬುಕ್ಕ ಏನಂದ್ರೆ ಅಡ್ಡ ಮಾಂತ ಮತ್ತಿಂದ ಕಾಸಿನ ಮಾಂತನೇ ಪಾನ್ಪೋಜ್ ಒಂದು ಆತ ಕಷ್ಟಗಳು ಬರ್ತದ ಮಾಂತನ ಈ ದಿನ ನಂಗೆ ಗುಡಿ ಗೋಪುರ ಮಲ್ಲೆಡೆ ಕಟ್ಟೋದಿತ್ತು ಕಟ್ಟಿ ಏನಪ್ಪ ಕಲೆಕ್ಷನ್ ಈತ್ತೆ ಅವೇ ಅಪ್ಪನಿಟ್ಟೇ ಉಳ್ಳ ಈ ನಿಕ್ಲು ನಿಕ್ಕ ದಾನ ಸಮಸ್ಯೆ ಇದ್ದ ನಡ್ಕೊಂಡು ಮಂತೊಂದೇ ಉಳ್ಳ ಮನಪಾಂದುಲಲ್ಲೇ ನಾನು ಪ್ರತಿ ಸಲ ಎನ್ನ ಯೋಜನೆಗಳು ನಾನು ಕೆಲವುಂಡು ఆయన అప్ప మనపాదు ఆ సమయం మనపాదు ఎండ దాని ఇచ్చి సమయం మనపాదు లేరు ప్రతి కార్యಗಳು మనపాదు లేరు ఇంకా ఇంచిన నిన్నోతులు ఆయన మనపాదు లేరు ఇతను నన్ను రెండు పూజ శుభ కార్యಗಳು నడిపారు ముక్క ఆయన ಕೆಲ ಪೂಜೆಗಳು ಮಂಕ್ಲ ಪಂತ ಆ ಪೂಜೆ ಅಂಕ್ಲ ಮನಪ ಅವ ಆತ್ ಭಕ್ತಿ ರಾನು ಹೋಗೋಣ ಅವಳು ಪಾಡ್ತು ನಮ್ಮ ವಿಡಿಯೋ ಮುಟ್ಪದ ವಿಚಾರನ ತೇರಿದ್ವಿ ಭಕ್ತರು ತೇಡ ಬರ್ಪುಣು ನಾಂಡ ಎಂಚ ವಾ ಪೊರ್ತುಡು ಬರೋಡಿ ಎಂಚ ಬರೋಡಿ ಎಂಕ್ಲ ಮಾತಲಕ್ಕೆ ಯಾನೊಂಜಿ ದೈವದ ಚಾಕರಿದೆ ಒಕ್ಕೊಂಜಿ ದೈವದ ಎಂಕೊಂಜಿ ಉದ್ಯೋಗಲುಂಡು ಎಲೆಕ್ಟ್ರಿಕಲ್ ಕರೆಂಟ್ ಉದ್ಯೋಗ ಅನ್ಬಣೆ ಅವ ಮಂಗಳವಾರ ಶುಕ್ರವಾರ ಆದಿತ್ಯವಾರ ಬೊಲ್ಪ 5 ಗಂಟೆ ಇರ್ದೆ ಒಂಜಿ 9 ಗಂಟೆ ಒಟ್ಟ ನಾ ಬಣ್ಣ ಇಂಕ್ಲ ಚಾ ಬರ್ರೆ ಜಿನತ್ತಲೆ ಪೋನಾಗ ಎಂಕ್ಲ ತಿಂದಿದ್ದು ಪಾಯರ ಬಲ್ಲಿದುಂಡು ಶುದ್ಧಾಚಾರ ಹೋಪಣೆ ಮೀದು ಬರ್ತದೆ ಮುಲ್ಪ ನಿತ್ಯ ವಂದನೆಗಳು ಮಂತದ್ದು ಬುಕ್ಕ ಅಪ್ಪ ನಡುವೆ ಹೋಪಣೆ ಹೋದು ಪ್ರಾರ್ಥನೆ ಮಂತದ್ದು ಭಕ್ತರಿಗೆ ಇಂಚಿನ ಬೋಡ ಏನು ಪೂರ ಪಂಡದು ಕೊರ್ಪಣೆ ಅವು ಹತ್ತಿರ ನಾನು ಬೈಯಾಗಿ ಸಂಧ್ಯಾ ವಂದನ ಸಮಯ 6:30 ಹಿಡ್ದು ಒಂಜಿ 7:30 ಉಳಾಯಿಡು ಬೈಯಾಗ ಮೂಜೇ ದಿನ ಒಲ್ಪಗ 6 ಹಿಡ್ದು 9 ಗಂಟೆ ಒಲ್ಪಗ 5 ಗಂಟೆ ಹಿಡ್ದು 9 ಗಂಟೆ ಒಟ್ಟ ಅಂಗಾರ ಶುಕ್ರವಾರ ಆದಿತ್ಯವಾರ 5 ಗಂಟೆ 7 ಗಂಟೆ ಒಟ್ಟ ಅವು ಪಂಡದ ಬರೋಡ ಎನ್ನ ಫೋನ್ ನಂಬರ್ ಇಪ್ಪುಂಡು ಬರ್ತದೆ ದಾಂಡ ಯಾನು ಭಕ್ತಡಕ್ಕೆ ಇನ್ನೊಂಜಿ ಯಾನು ಆತ್ ಮಲ್ಲ ವ್ಯಕ್ತಿ ಹತ್ತು ಎನ್ನ ಚಾಕ್ರಿದ ವಿಷಯ ದಾಬಣ್ಣ ಎಂಕೆ ಚಾಕ್ರಿ ಬಿಡ್ದು ಉಂಟ್ಯಾರ ಆಪುಜಿ ಬುಕ್ಕ ಎನ್ನ ಉದ್ಯೋಗ ಎಲ್ಲೇ ಉದ್ಯೋಗ ಕರೆಂಟದ ಉದ್ಯೋಗ ಅಪ್ಪ ಅವು ಎನ್ನ ಉಜ್ಜಿನಾಗ ಓಡಾದು ಅಪ್ಪ ಉಜ್ಜಿನಾಗ ಓಡೋದು ಏಮನ್ ಪುರಂಚಿನ ವಿಷಯ ಏನು ಮಾಂತರ ಭಿನ್ನ ಮಾತದ ಅಪ್ಪನ ಬರೋದು ಏನು ಭಿನ್ನ ಮಾತ ತಪ್ಪಿತ್ತು ಮನ್ನಿಸೋದು ಅಪ್ಪ ಎಲ್ಲ ಬಂಪ ದಾಬಣ್ಣ ಯಾನಿಪ್ಪು ಮೂಳು ಬಾಕ್ಲಿ 24 ಗಂಟೆಲ ಓಪನ್ ಇಪ್ಪುಡು ಮುಂದೆ ಬಾಕ್ಲಿ ಪಾಡುಜೆ ಪಾರ್ನಲ್ಲಿಕ್ ವಾರ್ದಿಪ್ಪ ಇತ್ತದ ಆರ್ಧನಿಕ ಬಾದಿಂಕ್ಲು ಮನ್ಪೊತ್ತಾಂಡೆ ഇതിനെജ്ജ് അപ്പ കണ്ണാടിയുടെ സമയത്തെങ്കിലും അപ്പേ തോച്ചു ആപ്പടെ കണ്ണാടി ഉണ്ട് നെറ്റ് ഇതെത്താൻ അപ്പേ തോച്ചുണ്ട് ഈ ബാക്കില് സോപ്പാണിപ്പോ ಬರ್ಪುಣ ಭಕ್ತರಿಗೆ ಆಡಂಬರ ಬರ್ಚಿ ಅಕ್ಲ ಇಷ್ಟ ಪ್ರಕಾರ ಬರೋಡು ಅಕ್ಲ ಮನಸ್ಸು ಇತ್ತಿನ ಬೇನೆ ಪನೋಡು ಬೇನೆ ಎಲ್ಲ ಇಡ ಪನಪೆ ಏನ ಮುಲ್ತು ಪ್ರಸಾದ ಕೊರ್ಪೆ ಅಕ್ಲ ಬೇನೆ ಗುಣ ಇದಕ್ಕೆ ಅಕ್ಲ ಬರ್ಪೇರಿ ಪನಪೇರಿ ಹಿಂಗ ಕೂಡಲ ಪ್ರಸಾದ ಕೊರ್ಪೆ ಅಕ್ಲ ಭಕ್ತರು ಅದು ಅಂತಾಳೆ ಅಪ್ಪೇನ ಭಕ್ತರು ಈ ನೇಮರಾಜನವ ಕರಿಂಬಿಲದ ಭಕ್ತರು ಹತ್ತಿ ದುರ್ಗಾ ಪರಮೇಶ್ವರ ಅಪ್ಪನ ಭಕ್ತರು ಅಕ್ಲ ಓಳ್ಕೊಂಡ ಏನು ಗುಣಾತನ ಅಕ್ಲ ಪಂಡ ಐನಾತ ಸೇರ್ಸ್ಕ ಬೇತವಳ ಯಶಸ್ಸು ಲಂಕ್ಲೆಗ ಹೋಗಿ ಅದು ಬಂದ ಖುಷಿ ಎನ್ನ ಖುಷಿ ಅವು ಅವನ ಇಕ್ಲ ಅಂತಂದು ಬರೋದಿಲ್ಲ ಆ ವಿಷಯ ಭಕ್ತರನ್ನ ಅಕ್ಲ ಬರ್ಪುನ ವಿಷಯ ಏನೊಂದು ಏನ ಎನ್ನ ಕುಟುಂಬದ ಬಂತನ ಏನಾತ ಇಂಕ ಅಪ್ಪ ಬುಂಡ ಬೇತೇಜ್ ಎನ್ನ ಕಷ್ಟ ಬೇನೆ ಪೂರ ಮಾಡ್ಪಣ ಏನ ಅಪ್ಪ ಏನನ್ನ ಇಂಚ ಕೊಂಡೋಗ್ಯಾರ ಆ ರೀತಿ ಕೊಂಡೋಗ್ಯಾರ ಅಪ್ಪರ ಪ್ರತಿ ಸಲನೇ ಅಪ್ಪನೇ ಎತ್ತೊಂದಿಲ್ಲ ಬೇತ ಊರ ಪೂಜೆಂಕೆ ಎನ್ನ ಪ್ರತಿ ವಿದ್ಯೆ ಇಲ್ಲ ಬುದ್ಧಿ ಇಲ್ಲ ಏನ ಅಪ್ಪನ ಬುದರಪ್ಪ ಎನ್ನ ಬಾಲೆಲ್ಲ ಫಸ್ಟ್ಗೆ ಸುರೂಕಾದ ಕೈ ಮುಲ್ಪಾನೆ ಇಡಿಗ ಎನ್ನ ಅಕ್ಕನ ಬಾಲೆಗೆ ವಿದ್ಯಾಭ್ಯಾಸ ಕಲ್ಪನ ಮುಲ್ಪಾನೆ ವಿದ್ಯಾರಂಭ ಮಂತಲ ಮುಲ್ಪಾನೆ ಮಂತದ ದಾಂಡ ಇಂಕ ಅಪ್ಪನ ಮುಲಿಪಿನ ನಾನೊಂಜಿದಾಯಿ ಕೊಣಂಜಿದಾಯಿ ಕೈ ತಳದು ಹೋದ ಅಪ್ಪನ ಆರಾಧ ಪಪ್ಪನ ಅಂಚಿನ ಜಾಗೆ ಒಂದು ಮುಲ್ಪುಳಿ ದಾಳ ತೊಂದರೆ ಇಜ್ಜೆ
ನಮ್ಮ ತತ್ತದ ಪೋಂಡ ತಪ್ಪಡ ತಪ್ಪೇರಿಚ್ಚಿ ತಪ್ಪೇರಿಚ್ಚಿ ಮೂಲ ತತ್ತನೆಲ್ಲ ವಿಷಯ ಬರ್ಕೊಂಡು ತತ್ತದ ವ್ಯವಸಾಯ ಮಾಡ್ಲೇ ಅಮ್ಮ ಆ ತಿಪ್ಪಣಿಗೆ ನಮ್ಮದಾಗಿ ಕೊಡ್ತವನ್ನೇ ತತ್ತನ ಅನ್ಪೇರು ದೂರ ಅಂತ ದೂರ ಅಂತ ಕೈತಲ ಬರ್ಪಾಬೇರು ಆತ ಒಂಜಿ ಮನಸ್ಸಪ್ಪೆಗೊಂಡು ತತ್ತನ ನಾಡ ದಂಡವಾದಲ ಕೊರ್ಪೇರು ಬುದ್ಧಿವಾದಲ ಕೊರ್ಪೇರು ಬುದ್ಧಿವಾದ ಕೊರ್ದು ಕೇಂದ್ರ ದಂಡವಾದ ಮಾಡ್ತಾರೆ ದಾಬಣ್ಣ ಆರ್ನ ಗಣ್ಣ ಆಡ ಗುಳಿಗೆ ಮುಲ್ಪದ ಗುಳಿಗರ ನಾನು ಅಂಚೆ ಮಂಗಿ ಆತದು ಗುಳಿಗೆ ಪೋತೆ ಗೌರವ ಕೊರ್ಪುನ ಸಮಾಜಾಗ ಗೌರವ ಕೊರ್ಜಿ ನನ್ನ ಗುಳಿಗೆ ಪೋಪೆ ನಾನು ಈ ಕುಟುಂಬದ ಅವನ ವಿಷಯವನ್ನು ಮೂಲ ಅಣ್ಣ ತಮ್ಮ ಚಿಕ್ಕ ಬದಡಪ್ಪ ನಂದು ಅತ್ತಿಗೆ ಮಾವ ಹಂಚ ಎತ್ತನಾಡ ನಮ್ಮ ಭಾವನೆ ಲೆಪ್ಪನಾಗ ದೊಡ್ಡಪ್ಪ ಚಿಕ್ಕಮ್ಮ ಲೆಪ್ಪನಾಗ ಗೌರವ ಕೊರ್ಜಿನ ದಂಡನ ವಾಂಕರ ಗುಳಿಗೆ ಹೋಗ್ಬೇಕು ಗೌರವ ಕೊರುಂದೇ ಬಂಪೆ ಮುಖ ಮೂಲಂಜನ ಶ್ರೀ ಗೌರವ ಅಂದ್ರೆ ಪ್ರಧಾನ ಪಂಜನ ಅಕ್ಕಳಿಗಾಣ ಮುಲ್ಪ ಪ್ರಧಾನ ಗೌರವ ತತ್ತು ನಡಪಲ್ಲ ಅಕ್ಕಳ ನಮ್ಮ ಒಂಜಿ ವಿಷಯ ತತ್ತದ ಪನ್ನಂದ ಆನೆ ಕಡ್ಕೊಡ್ಬೇಕು ಅವೊಂದು ವಿಶೇಷ ಅದು ಇಲ್ಲ ಮುಲ್ಪ ಶ್ರೀಗೆ ಮುಲ್ಪ ದಾಲಾಲ ಅಗೌರವ ನಡ್ತದ ಕೊಂಡ ಇಕ್ಕರ ಮಂತ್ರನಾಂಡ ಮುಲ್ಪ ಜೀವನ ಅಪ್ಪ ಅವೊಂಜಿ ಎಂಕ ಯಾಣ ತೂವಿನ ಎಟ್ಟಿಗ ಎಂಕ ತೂವಿನ ಎಟ್ಟಿಲ್ಲ ಕೆಲವು ಅನುಭವಿಸ ಏನಿಟ್ಲ ಆ ವಿಷಯ ಇವರು ಸಾಧಾರಣತೆ ಬೇತೊಂದು ಬೋಚನ ಬರೋ ಪಾತ್ರ ಪಣಪೇರು ಸಾಮಾನ್ಯವಾದ ವಿಪರೀತ ಆನಂದ ಸಮಸ್ಯೆ ಅವು ಸಾಧಾರಣ ಪಣಪೇರು ದಾನ ಆಡು ಭಾಷೆ ನಮ್ಮ ತಿದ್ದೆ ರಾಪುಜಿ ಆನ ವಿಪರೀತ ಮಾತಲ್ಲ ಪಣಪೇರು ವಿಪರೀತ ಆನ ಗೋಪೇನೆ ದಾಂಡು ನಿರ್ದರ್ಶನತೆ ನಡ್ತದ ಆತನು ಹಾಗೆ ತಪ್ಪುಳಾತನು ತಪ್ಪು ಕಟ್ಟದೇವ್ರೆ ತಪ್ಪಾತನು ಸಾನ್ನಿಧ್ಯದ ಬಗ್ಗೆ ಒಂಜಾತ್ ವಿಷಯ ನಮಗೆ ತೆರಿಪಾದ ಕೊರಿಯರು ಮುಲ್ಪದ ಪ್ರಧಾನ ಕರ್ಮಿಲಂಚಿನ ನೇಮಿರಾಜನ್ನೇ ఒక ఇడగి బర్పుడుందంట అది సమయాన్ని తెరిపాదే ಅಂಗಾರೆ ಶುಕ್ರವಾರ ಐತಾರ ಹೊರತು ಬೊಲ್ಪಗು ಆಜಿ ಗಂಟೆ ಹಿಡಿದು ವರ್ಮ ಗಂಟೆ ಬೈಯಡ್ ಆಜಿ ಗಂಟೆ ಹಿಡಿದು ಏಳರೆ ಬಿಟ್ಟ ಈ ಪೊರ್ತುಡು ಬತ್ತದ್ದು ನಿಕ್ಲ ಕಷ್ಟ ಹೋಗು ಇತ್ತಲ್ಲ ಪ್ರಾರ್ಥನೆ ಅಂತದ್ದು నువ్వు అనుకోవాలి ಬಂದಾಗ ಒಂಚೂರು ಮಲ್ಲಿಗೆ ಪೂಲ ಒಂಜಿ ಕಲಿಲ ಒಂಜಿ ಗ್ಲಾಸ್ ಕಲಿ ಹೆಚ್ಚಜ್ಜಿ ಆತೆ ಕೇಳು ಬಯಕುನೇನೆ ಆತೆ ದೊಡ್ಡದು ಬರ್ತಾನೆ ಈಗ ನಿಕ್ಲಿ ಹೆಚ್ಚಿಗೆ ಮಾಹಿತಿ ಬೋಂಡ ನಮ್ಮ ನಂಬರ್ ಪಾಡ್ದು ಫೋನ್ ಮಾಡ್ಕೊಡಿ ಫೋನ್ ಮಾಡ್ತದೆ ಅಣ್ಣ ಒಂಜಿ ರಿಕ್ವೆಸ್ಟ್ ಏನ ಪಕ್ಕಡೆ ಫೋನ್ ಅಂತ ಇರಲ್ಲ ಪದ್ರ ಮಾತ್ರ ನಿಗ್ಲ ಅಗತ್ಯ ಉಂಡನ ಮಾತ್ರ ಸಂಶಯ ಇತ್ತು ಮಸ್ತ್ ವಿಷಯನ ತೆರಿಪಾದ ಯಾರು ಮಸ್ತ್ ಖುಷಿ ಆಂಡಿ ಬರ್ಪುಣ್ ನನ್ನ ಖಂಡಿತವಾದಿಲ್ಲ ನೇಮಿರಾಜ್ ಅಣ್ಣ ಫೋನ್ ಬಂತದ್ದು ಬರೋಳಿ ನಿಕ್ಲಿ ಜನ ಸಮಸ್ಯೆನ ಎಂಜೊಂಡು ನಿಕ್ಲ ಅಪ್ಪನದು ಎದುರು ಬರ್ತದೆ ನಿಕ್ಲ ಸಮಸ್ಯೆನ ಪಂಡದು ಪ್ರಾರ್ಥನೆ ಮುಖಾಂತರ ಪಂಡದು ನಿಕ್ಲ ಸಮಸ್ಯೆಗೆ ಪರಿಹಾರ ಮಂತೋಡಿ ಪನ್ನೊಂದು ಈ ವಿಡಿಯೋ ನೀಡೆ ಮುಗಿತೊಂದಲ್ಲ ಅವಾಗ ನೇಮಿರಾಜ್ ಅನ್ನ ಮಸ್ತ್ ಖುಷಿ ಆಂಡಿ ಇದನ್ನ ಪೊರ್ತು ಎಂಗ್ಲೊಟ್ಟು ಇತ್ತು ಪೊರ್ತು ಕರಿಯಾರು ಸಾಧಾರಣ ಒಂಜಿ 2 ಗಂಟೆದ ಹತ್ತು ಪೊರ್ತು ಆಡಿ ನಮ್ಮ ಒಂಜಿ ಕಾರ್ಯಕ್ರಮ ಆಡಿ ಮಸ್ತ್ ಖುಷಿ ಆಂಡಿ ಎಂಗ್ಲಿಗೆ ವಿಡಿಯೋ ನಾನೆಲ್ಲ ಮುಂದುವರಿಯುದು ಐತೆ ಕರೀತಿದ್ದು 2 ಮೂಜಿನದ 4 ದೇಟಾದ ಬರ್ಕೊಂಡು ಈ ವಿಚಾರ ಮಸ್ತ್ ಸಂತೋಷ ಆಂಡ್ ಎಡ್ಡವಾಡಿ ಈ ಒಂಜಿ ಚಾಕ್ರಿ ಈಗ ನನಲಾತ್ ದೀರ್ಘಾಯುಷ್ನು ಕೊರಡು ಅಂಚಿನ ಆರೋಗ್ಯ ವೃದ್ಧಿ ಮಾಡ್ಕೊಡು ಐಶ್ವರ್ಯ ವೃದ್ಧಿ ಮಾಡ್ಕೊಡು ಅಪ್ಪಡ ಮುಗಿದು ಪ್ರಾರ್ಥನೆ ಮಂತಂದ್ರು ಎಂಕಣದಾಲ ಇಜ್ಜಿ ಅಪ್ಪನ ಆಶೀರ್ವಾದ ಯಾನ್ ಇಪ್ಪಣೆ ಎಂಕ್ಲ ಕುಟುಂಬ ಇಪ್ಪಣೆ ಅಪ್ಪ ಅಪ್ಪ ಏತ ಸೋಕುಡೆ ಕೊಂಡೇರಿ ಆತ ಸೋಕುಡೆ ಎಂಕ್ಲ ಭಕ್ತರ್ನ ಆಶೀರ್ವಾದ ಮನ್ಪಾವ ಆಶೀರ್ವಾದ ಕೊರ್ಪ ಮನ್ಪನ ವಿಷಯ ಉಳ್ಳ ಎಂಕ್ಲೆ ಅದು ಎನ್ನ ಶರೀರ ಯಾನ್ ಅದು ದಾಲ ಇಜ್ಜಿ ಅಪ್ಪನೇ ಅರ್ಪಣೆ ಎಂಕ್ ಎನ್ನ ಅಂತಿಮ ಬಿಟ್ಟ నేను ಅಪ್ಪನಟ್ಟೆ ಉಳ್ಳಾಯಿನ ಅಂತಿಮ ಮುಕ್ಕಲ ಅಪ್ಪನಟ್ಟಿಗೆ ಉಳ್ಳಾಪಣ ಮನೋದ ಕೊಂಡ್ರು ಆ ವಿಷಯದೇ ಇಲ್ಲ ಅಪ್ಪ ನಾನೆಲ್ಲ ಇತ್ತೆ ಮಂತನ ಈತೆ ಬಿಟ್ಟ ಮಂತನಂಚಿನ ಕಾರ್ಯಕ್ರಮ ಆಡಿ ಇತ್ತೆ ನನ್ನ ಮನಪನ ಕಾರ್ಯಕ್ರಮ ಆಡಿ ಎಡ್ಡೆ ರೀತಿ ಮಾಂತೆಲ್ಲ ನಿಕ್ಲೆಗೆ ಆ ಒಂಜಿ ಧನ್ಯವಾದಗಳನ್ನು ಕೊರೊಂದು ಎಡ್ಡೆ ರೀತಿ ಆಯುಷ್ ಆರೋಗ್ಯನ ಭಾಗ್ಯ ಕೊರೊಂದು ನಿಕ್ಲೆಗೆ ಸತಿಪತಿಯರ್ ನಕ್ಲನ್ನು ಬರ್ತಾನೆ ಮಾಂತ ನಿಕ್ಲ ಪೋಪು ಜನ ನಿಕ್ಲೆ ಬರ್ತಾನೆ ನಿಕ್ಲನ ಭಾಗ್ಯ ದಾಂಡ ಅಂಚಿನೊಂದು ಯೋಗ ಒಂದು ಅಪ್ಪನಾಡು ಬಣ್ಣ ಯೋಗವನ್ನು ತೋಜಿ ಬರ್ತೇನೆ ಅಪ್ಪ ಒಂದು ಯೋಗ ಆ ಯೋಗನ ಅಪ್ಪನ ಎಡ್ಡೆ ತೀರಿ ಒಂದು ಅಪ್ಪ ಅಕ್ಕನ ಮನಸ್ಸು ಇಂಚಿನ ಇಚ್ಛೆ ಉಂಡು ಅಪ್ಪ ಅಕ್ಕನ ಆ ಮನಸ್ಸು ಇಚ್ಛೆನ ಸ್ಫೂರ್ತಿಕಾರದಿಂದ ಅಂತ ಒಂದು ಉನ್ನತ ಮಟ್ಟದ ಇಂದು ಎಲ್ಲೆಡೆ ಉಳ್ಳೇರಕ್ಕಲು ನಾಳೆ ಉನ್ನತ ಮಟ್ಟದಕ್ಕಲು ಪೋದು 10 ಊರ್ದಕ್ಕಲು 10 ಗ್ರಾಮದಕ್ಕಲು 10 ಸೀಮೆದಕ್ಕಲು 10 ಸಮಸ್ಯೆಗಳ ಸೇರಿದಕ್ಕಲು ಆಶೀರ್ವಾದ ಮನ್ಪಾವನ ಅಕ್ಕ ಒಂಜಿ ಎಡ್ಡೆ ರೀತಿಯವರು ಅಪ್ಪರ ಭಿನ್ನವಾದ ತರದಗ್ಗಾದ ವೆರಿಬಗ್ಗಾದ ಕೇಳೋದಿಲ್ಲ
ಬಂದುಲೆ ಈ ಒಂಜಿ ವಿಚಾರ ನಿಕ್ಲೆ ಮಾತ್ರೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಬಾರಿ ಮಹತ್ತರವಾಯಿನಂಜಿನ ವಿಚಾರನ ನಿಕ್ಲ ದುಂಬುದಿತ್ತ ಈ ವಿಡಿಯೋ ಇಷ್ಟ ಆದಿತ್ತಂದ ಒಂಜಿ ಲೈಕ್ ಇಪ್ಪಡು ಅಂಜನೆ ಆಯ್ನಾತ್ ಶೇರ್ ಮನ್ಪೊಡು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ್ನಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆಂದು ಪನೊಂದು ಆಯ್ನಾತ್ ಬೇಗ ನನೊಂಜಿ ವಿಚಾರದೊಟ್ಟಿಗೂ ನಿಕ್ಲೊಂದು ಬರ್ಪೆ ಪನೊಂದು ಮಾತ್ರೆಗಳ ಎಡ್ಡೆ ಅವಡು ಸೊಲ್ಮೇಲು